ಬ್ಯಾಂಗ್ಳೂರ್ದ ಮಾತೆರೆಗಳ ಒಂಥರ ಥ್ರಿಲ್ ಉಂಡು. ಎಂಕೆ ಹೆಮ್ಮೆ ಉಂಡು ಕಂಬಳದ ಬಗ್ಗೆ. ಅದ್ಭುತ ಅನುಭವ. ನಮ್ಮ ಲೈಟ್ ಒಂಜಿ ಪಾಲು ಪಡೆ ಒಂದುಲ್ಲ ಅಂಡ ನಂಗೆ ನಿಜವಾದ ಹೆಮ್ಮೆದ ವಿಷಯ. ಇತರ ಮೊಟ್ಟಗೂ ಖ್ಯಾತ ಸಂಗೀತ ನಿರ್ದೇಶಕರ ಗಾಯಕರ ನೆಂಚಿನ ಗುರುಕಿರಣ್ ಸರ್ ಉಳ್ಳೇರ ಅರಿಗೆದು ಖುಷಿ ಉಂಡು ಕೇನಗ ಕಂಬಳ ರಾಜಬೂಡುಡ ಒಂದುಂಡು ಆರ್ದಾದ ಪನ್ಪೇರ. ನಮಸ್ತೆ. ಒಂಜಿ ನಮ್ಮ ಊರ್ದ ಒಂಜಿ ಸಂಸ್ಕೃತಿ ಪನಗ ಒಂದು ಎಂಕುಲು ಎಲ್ಲಿ ಹೊಡೆದೆ ತೂವೊಂದು ಬುಲೆತಿನ ಕ್ರೀಡೆ ಅಂದ್ಲ ಪನೋಲಿ ಎಂಕುಲ್ ಏನೊಲೆ ಕೂಡ ಒಂಜಿ ಪೂಜೆ ಅಂದ್ಲ ಪನೋಲಿ ಕಂಬಳ. ಸೊ ಕಂಬಳ ದಕ್ಷಿಣ ಕನ್ನಡ ಬುಡ್ದು ಸುರ್ತ ಸರ್ತಿ ಅವಲ ಎಂಕುಲ್ನ ಊರುಡು ಬೆಂಗಳೂರು ಮಲ್ತೊಂದು ಪುನಃ ಆ್ಯಕ್ಚುಲಿ ಮಾತೆರೆಗಲ ಮುಲ್ತ ಬ್ಯಾಂಗ್ಳೂರ್ದ ಮಾತೆರೆಗಲ ಒಂಥರ ಥ್ರಿಲ್ ಉಂಡು. ಒಂದು ಎಂಚ ಅಂತೂಯರ ಇದ್ನಟ ತೂತುಜಾರ ಲೈವ್ ತೂದು ಊರ್ಡು ಕಂಬಳದ ಪಕ್ಕ ಬರ್ಪಿನ ಕ್ರಮ ಯೂಶ್ವಲಿ ಉಪ್ಪುಜಿ. ಸೊ ನಾನು ಮಾತ ತುವರ ಬರೋಂದುಲ್ಲೇರು ಒಂದು ಎನ್ಲೆ ಕೂಡ ಒಂಜಿ ನಮ್ಮ ಪೆರ್ಮೆ ಅಂದ ಪನೋಲಿ ಒಂಜಿ ತುಳುನಾಡದ ಮಾತ ಸಂಘಟನೆಲು ಮಾತೆರ್ಲ ಸೇಡ್ದು ಒಂಜಿ ಮಲ್ಪುನ ಅವುಲ ಒಂಜಿ ಜಾತಿ ಭೇದ ಇಜ್ಜಂದೆ ಪಕ್ಷ ಭೇದ ಇಜ್ಜಂದೆ ಮಲ್ಪುನ ಒಂಜಿ ಕಾರ್ಯಕ್ರಮ. ಸೊ ಈ ಕಾರ್ಯಕ್ರಮ ಡೆಫಿನೆಟ್ ಆಗಿ ಎಂಕ್ ಪರ್ಸ್ನಲಿ ಪನ್ಪುಂಡ ಎಂಕ್ ಭಾರಿ ಖುಷಿ ಆಗುಂಡು. ಆಯೋಜನೆ ಇರ್ಲ ಒಂಜಿ ಬಾರಿ ಮುಖ್ಯ ಭೂಮಿಕೆ ಇಡುಲ್ಲಾರು ಎಂಚ ಪ್ರಿಪರೇಷನ್ ಆವೊಂದುಂಡು ಸರ್? ಇಜಿ ಪ್ರಿಪರೇಷನ್ ಪನ್ಪುಂಡ ಒಂದು ಎನ್ನಲೆ ಕೊಡು ವಿಲ್ ಬಿ ಒನ್ ಆಫ್ ದ ಬಿಗ್ಗೆಸ್ಟ್ ಇವೆಂಟ್ಸ್ ಇನ್ ಬ್ಯಾಂಗ್ಳೂರ್. ನಮ್ಮ ಇಟ್ಸ್ ಅ ಹ್ಯೂಜ್ ಇವೆಂಟ್ ಪಣ 50 ಎಕರೆ ಮಲ್ಲ ರೀತಿಡ್ ಮಲ್ತೊಂದುಲ್ಲ ಎನ್ಲೆ ಕೂಡ ಒಂದು ಒಂಜಿ ಹಿಸ್ಟ್ರಿ ಕ್ರಿಯೇಟ್ ಇತಿಹಾಸ ಸೃಷ್ಟಿ ಮಲ್ಪೊಂಡು. ಯಾ ಥ್ಯಾಂಕ್ ಯು. ಪ್ರಾಯಶಃ ಒಂಜಿ ತುಳುನಾಡುತ್ತ ಮಹಾಮಲ್ಲ ಒಂಜಿ ಕಲೆ ಸಾಮಾನ್ಯ ಜನ ಕೂಡ ಒಂಜೆಟ್ಟು ಭಾಗವಹಿಸುವಳಿಂದ ಪನ್ಪುನ ಓವಾಂಡ್ಲ ಒಂಜಿ ಕ್ಷೇತ್ರ ಇತ್ತಂಡ ಅವು ಕಂಬಳ ಅಂದೆ ಅಂತಿರುವೆ. ದಿನದ 24 ಗಂಟೆ ಕೆಲಸ ಮಾಲ್ಪನಕ್ಕಿಲ್ಲ ಕಂಬಳದ ಒಂಜಿ ದಿನ ಪೂರಾ ಅಕಲ್ನ ಕಷ್ಟ ಸುಖ ಪೂರ ಮರತದ ಇಟ್ಟು ಭಾಗವಹಿಸಪ್ಪ ನಂಚಿನ ಆ ಕ್ರೀಡೆ ಮಾತಾಡ್ತಲ ಮಿತ್ತಿಂತ ನಂಚಿನ ಒಂಜಿ ಕಲೆ ಅವು ಪ್ರಾಯಶಃ ಒಂಜಿ ಶ್ರಮಜೀವಿಗಳಿಗೆ ಒಂಜಿ ಅವು ಅದ್ಭುತವಾದ ನಂಚಿನ ಒಂದು ದಿಕ್ಕೂರು ನಂಚಿನ ಸಂಗತಿ. ಇನ್ನು ನಮ್ಮ ಮಾತ ಒಂದುಲ್ಲ ಒಲಿಂಪಿಕ್ಸ್ ಬುಕ್ ಒಂಜಿ ಮಾತ ಇಂಚಿನಟ್ಲ ಮಾತ ಒಂಜಿ ಪ್ರಭಾವಿ ಆಯಿ ನಂಚಿನ ಕ್ರೀಡೆ ಒಂದು ಜಾನಪದ ಕ್ರೀಡೆ ಅಂತ ಒಂಜಿ ಕಡೆ ಇಟ್ಟು ಪಂಡುಂಡ ಒಂಜಿ ಕಡೆ ಇಟ್ಟು ಶಕ್ತಿ ಯುಕ್ತಿ ಐನೊಟ್ಟಿಗೂ ಪ್ರಾಣಿల ಜೊತೆ ಒಂಜಿ ಮನುಷ್ಯತ್ವವನ್ನು ಬೆರೆತು ಐನ ಮುಖಾಂತರ ಬರ್ಪನಂಚಿನ ಒಂಜಿ ಭಾರಿ ಮಲ್ಲ ಕ್ರೀಡೆ. ಇನ್ನು ಅವು ಬ್ಯಾಂಗ್ಳೂರಿಗೂ ಭಾರಿ ತಡವಾ ತಾಂಡ್ಲ ಇನ್ನು ಬ್ಯಾಂಗ್ಳೂರ್ದ ರಾಜಧಾನಿಗೆ ರೀಚ್ ಆಯ್ನ ಅಂಚಿನವು ಭಾರಿ ಸಂತೋಷ ಸಂಗತಿಯಿಂದ ಅಂತ ತೆರೆಯೋಣ. ಎಂಕೆ ಹೆಮ್ಮೆ ಉಂಡು ಕಂಬಳದ ಬಗ್ಗೆ. ಕಂಬಳಗೂ ಯಾನು ಮುಖ್ಯಮಂತ್ರಿ ಆತಿಪ್ಪನಾಗ 10 ಕಂಬಳಗೂ 10 ಲಕ್ಷದ ಲೆಕ್ಕನೆ 1 ಕೋಟಿ ರೂಪಾಯಿ ಬಜೆಟ್ ಇದ್ದೀತು ಐನು ಕೊರ್ಪನಂಚಿನ ಕೆಲಸ ಮಾಡ್ತು. ಐಡ್ದು ಬುಕ್ ಹೋದ ಸಂದರ್ಭಡು ಕೋರ್ಟುಡು ಜಲ್ಲಿಕಟ್ಟು ರಾಪನಂಚಿನ ಸಂದರ್ಭಟ್ಟು ಏನು ಕೇಂದ್ರದ ಕಾನೂನು ಮಂತ್ರಿ ಆತಿದ್ದೆ ಆ ಸಂದರ್ಭಟ್ಟು ಸುಪ್ರೀಂ ಕೋರ್ಟುಡು ಐಕ್ ಬೋಡಾಯಿನಂಚಿನ ವ್ಯವಸ್ಥೆ ಮಾಲ್ಪನೆಡ್ತು ಬರ್ತದೆ ಮಾತ ಐಕ್ಯ ಸೇರಿನಂಚಿನ ಕಡಂಬೇರು ಮಾತ ಮೂಲೆಯಲ್ಲಿರು ಆಗಲ್ಲ ಮಾತ ಮಾಹಿತಿನ ಪಡೆ ಒಂದು ಈ ಕಂಬಳನ್ನು ಒರಿಪಿನಂಚಿನ ಕೆಲಸ ನಂಕಲ ಮಾಲ್ತ ಕರ್ನಾಟಕದ ಹೈಕೋರ್ಟ್ ಡಿಪ್ನಾಗ ಇನಿ ಜಡ್ಜ್ ಆತಿನ ಕೃಷ್ಣ ದೀಕ್ಷಿತರು ಅಪಗ ಅಂಕಲ್ನ ಅಡಿಷನಲ್ ಸಾಲಿಸಿಟರ್ ಜನರಲ್ ಆರನೇ ಇಲ್ಲರಿಲಿರ್ತದೆ ಐಕ್ ಬೋಟ್ ನಂಚಿನ ವ್ಯವಸ್ಥೆಯಲ್ಲಿ ಮಾಲ್ತದ ಇನ್ನು ಒರಿಪಾಪ ನಂಚಿನ ಕೆಲಸ ಮಾಲ್ದ ಇನ್ನು ಮಾತ ಸರ್ಕಾರಗಳು ಏನು ಅಂಚೆ ಅದಟ್ಟು ರಾಜಕೀಯ ಇಲ್ಲ ಬೇರೆ ಹೆಚ್ಚೆ ಬೆಡೆಬಿ ಮಾತ ಸರ್ಕಾರಕ್ಕುಲ್ಲದನ್ನ ಪರವಾ ತಿಂತದೆ ಕಾನೂನು ಮಾಲ್ತದೆ ಜನಕುಲ್ನ ಹಿತದೃಷ್ಟಿಡು ಸಾಮಾನ್ಯ ಜನಕುಲ್ನ ಒಂಜಿ ಭಾವನೆನ ಏಕಮುಖವಾತ ಕೊಂಡಪ್ಪ ನಂಚಿನ ಕೆಲಸ ಮಾಡ್ತಾರೆ. ಇನ್ನು ಬ್ಯಾಂಗ್ಳೂರಿಗೂ ಈ ಒಂಜಿ ಕಂಬಳ ಬೈದ್ನವು ಭಾರಿ ಸಂತೋಷ ಆತಂಡು ಒಂದು ನಾನು ದುಂಬುಗು ದೇಶದ ಒಂಜಿ ಕ್ರೀಡೆ ಆತ ಮಾರ್ಪಾಡೋದು ಒಂದೇ ನನ್ನ ಆಶಯ. ಏನೊಂದು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲೇ ಕಂಬಳ ಕಾರ್ಯಕ್ರಮ ನಡೀತಿತ್ತು. ಇವತ್ತು ಬೆಂಗಳೂರಿನಲ್ಲೂ ಕಂಬಳ ನಡೆಯುವಂಥ ಒಂದು ಅವಕಾಶ ಸಿಕ್ಕಿರುವಂಥದ್ದು ಭಾಳ ಸಂತೋಷ. ಹಾಗಾಗಿ ಇಡೀ ವಿಶ್ವದ ಎಲ್ಲ ಜನರು ಇಲ್ಲಿ ನೋಡಿ ಭಾಗವಹಿಸ್ಲಿಕ್ಕೆ ಒಂದು ಆಗ್ತಿರೋಂಥ ಈ ಒಂದು ಒಳ್ಳೆಯ ಬೆಳವಣಿಗೆ ಆಗ್ತಿದೆ. ಹಾಗಾಗಿ ಹೃದಯಪೂರ್ವಕವಾಗಿ ಶುಭಾಶಯ ಮತ್ತು ಸ್ವಾಗತವನ್ನು ಕೋರುತ್ತೇನೆ. ಹೌದು, ಅದ್ಭುತ ಅನುಭವ. ಹಲವಾರು ಕಂಬಳ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದೀನಿ. ಹಾಗಾಗಿ ನಿಜಕ್ಕೂ ಇವತ್ತು ಬೆಂಗಳೂರಿನಲ್ಲಿ ಇದು ಆಯೋಜನೆ ಆಗ್ತಿರೋಂಥದ್ದು ಕಾರ್ಯರೂಪಕ್ಕೆ ಬರ್ತಿರೋಂಥದ್ದು ಸಂತೋಷದ ವಿಚಾರ. ಇದೇ ಬರುವ ನವೆಂಬರ್ 25 ಮತ್ತು 26ನೇ ತಾರೀಕಿಗೆ ನಡೆಯಲಿರುವ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಎನ್ನುವ ಈ ಒಂದು ಕಾರ್ಯಕ್ರಮವು
ಇವತ್ತು ನಾವು ಕರೆ ಪೂಜೆಯನ್ನು ಮಾಡಲಿಕ್ಕೆ ಎಲ್ಲರೂ ಒಟ್ಟಾಗಿದ್ದೇವೆ. ಇಲ್ಲಿ ಜಾತಿ ಮತ ಭೇದ ಭಾವ ಇಲ್ಲದೆ, ಪಕ್ಷಪಾತವಿಲ್ಲದೆ ಎಲ್ಲ ಸಮುದಾಯದವರು ಒಟ್ಟು ಸೇರಿ ಇವತ್ತು ಬೆಂಗಳೂರು ನಗರದಲ್ಲಿ ನಮ್ಮ ತುಳುನಾಡಿನ ಒಂದು ಸಂಸ್ಕೃತಿಯನ್ನು ಪಸರಿಸುವ ಮುಖಾಂತರ ಇಲ್ಲಿ ನಾವು ಅದನ್ನು ಆಚರಿಸಲಿಕ್ಕೆ ಎಲ್ಲ ಸೇರಿದ್ದೇವೆ. ಇದು ಮುಂದಿನ ದಿನದಲ್ಲಿ ಯಶಸ್ವಿ ಆಗುತ್ತೆ ಅಂತ ನಾನು ಈ ಸಂದರ್ಭದಲ್ಲಿ ಒಬ್ಬ ಗೌರವ ಅಧ್ಯಕ್ಷನಾಗಿ ಹೇಳ್ತಾ ಇದ್ದೀನಿ. ಒಳ್ಳೆಯದು, ಭಾಳ ಸಂತೋಷದ ವಿಷಯ. ಕಂಬಳ ಒಂದು ಇರಲಿಲ್ಲ ಇಲ್ಲಿ, ಅದು ಒಂದು ಆಗ್ತಾ ಇರೋದು ಖಂಡಿತವಾಗಿ ಒಂದು ಕ್ರೀಡಾ ಇದರಲ್ಲಿ ಮತ್ತು ಸಾಂಸ್ಕೃತಿಕವಾಗಿ ಎರಡಕ್ಕೂ ಭಾಳ ಒಂದು ಪ್ರೋತ್ಸಾಹ ಕೊಟ್ಟಂಗೆ ಆಗುತ್ತೆ. ನಾವು ಸ್ವಾಗತ ಮಾಡ್ತೀವಿ ಅದನ್ನು. ಇಲ್ಲಿ ನೋಡೋಣ, ನಮ್ಮ ಪಕ್ಷ ಯಾವತ್ತೂ ಇದಕ್ಕೆಲ್ಲ ಪರವಾಗಿ ಇದ್ದೀವಲ್ಲ, ನಾವು ಇದರಲ್ಲೆಲ್ಲ ರಾಜಕೀಯ ಮಾಡೋದಿಲ್ಲ. ಸೊ ಅದಕ್ಕೇನು ಬೇಕು ಅದೆಲ್ಲ ಮಾಡ್ತೀವಿ ಅಂತ ಸಮಸ್ಯೆ ಇಲ್ಲ. ಸಪೋರ್ಟ್ ಇದೆ ಖಂಡಿತವಾಗಿ. ನಾನು ಉಮರ್ ಟಿ.ಕೆ. ಅಂತ, ನಾನು ಪ್ಯಾರಿಸ್ ವೆಲ್ಫೇರ್ ಅಸೋಸಿಯೇಷನ್ದ ಮಾಜಿ ಅಧ್ಯಕ್ಷ. ಬೆಂಗಳೂರಿನಲ್ಲಿ ಆಗ್ತಿರುವಂತಹ ಈ ಒಂದು ಕಂಬಳದ ಕಾರ್ಯಕ್ರಮ ಏನಿದೆ, ಇದು ನಾನು ಅಂದ್ಕೊಳ್ತೇನೆ ಇದು ಕೇವಲ ಒಂದು ಕಂಬಳದ ಕಂಪನ್ನು ಪಸರಿಸುವುದ್ರ ಜೊತೆಗೆ ನಮ್ಮ ನಾಡಿನ ಹಿರಿಮೆಯನ್ನು, ಅದರ ಮೇಲೆ ಅಭಿಮಾನವನ್ನು ಹುಟ್ಟಿಸುವಂತಹ ಒಂದು ಕಾರ್ಯಕ್ರಮವಾಗಬೇಕು. ಜಾತಿ ಮತ ಭೇದವಿಲ್ಲದೆ ಪ್ರಕಾಶನ ಹೇಳಿದ ಹಾಗೆ ಎಲ್ಲ ಯುವಕರಲ್ಲಿ, ವಿಶೇಷವಾಗಿ ನಮ್ಮ ಮಕ್ಕಳಲ್ಲಿ ನಮ್ಮ ಭೂಮಿ ಬಗ್ಗೆ ಒಂದು ಅಭಿಮಾನವನ್ನು ಹುಟ್ಟಿಸುವಂಥ ಕಾರ್ಯಕ್ರಮ ಆಗಬೇಕು ಅಂತ. ಯಾಕಂತ ಹೇಳಿದರೆ ಕಂಬಳ ಅನ್ನೋದು ಇದೊಂದು ಕೇವಲ ಕ್ರೀಡೆ ಅಲ್ಲ, ಇದೊಂದು ಕಲಾತ್ಮಕವಾದಂತಹ ಕ್ರೀಡೆ. ಇದರ ಯಶಸ್ವಿಗೋಸ್ಕರ ನಾವೆಲ್ಲರೂ ಸಹಕರಿಸ್ತೇವೆ ಅಂತ ನಾನು ಈ ಮೂಲಕ ತಿಳಿಸಕ್ಕೆ ಬಯಸ್ತೇನೆ. ಸಿತನಮೊಟ್ಟಗು ಪಾತರ್ರೆ ಫೇಮಸ್ ನಟರಾಯನಂಚಿನ ಆಕ್ಟರ್ ಆಯನಂಚಿನ ಸುರೇಶ್ ರೈಕುಲು ರಾಡ ಕೇನಿಗಾರಿಗೆ ಖುಷಿ ಉಂಡು ಬೆಂಗಳೂರು ಕಂಬಳ ಒಂದು ನಿತ್ತ ಭೂಮಿ ಪೂಜೆ ಕರೆ ಪೂಜೆ ಆತಂದ್ರೆ ದಾದಾ ಪನ್ಪೇರು. ನಮಸ್ತೆ. ನಮಸ್ತೆ. ಬೆಂಗಳೂರಿನ ಕಂಬಳ ಮಸ್ತ್ ಖುಷಿ ಆವೊಂದುಂಡು. ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಅನ್ಪುಣ ಒಂಜಿ ಕಾನ್ಸೆಪ್ಟೆಡ್ ನಮ್ಮ ಪುತ್ತೂರದ ಬಾರಿ ಖ್ಯಾತ ಶಾಸಕರಾಯನಂಚಿನ ಅಶೋಕ್ ಕುಮಾರ್ ರೈ ಆರ್ನ ನೇತೃತ್ವಡು ನಮ್ಮ ಒಂಜಿ ಈ ರಾಜಬೂಡುಡು ಒಂಜಿ ನಮ್ಮ ಸಾಂಸ್ಕೃತಿಕ ಒಂಜಿ ಒಂದು ಕ್ರೀಡೆ ಆಯ್ನಂಚಿನ ಕಂಬಳನು ಇಡೀ ಇತ್ತೇನೆ ಆಲ್ರೆಡಿ ಇಂದು ದೇಶಾದ್ಯಂತ ಆಲ್ ಓವರ್ ವರ್ಲ್ಡ್ ಫೇಮಸ್ ಆತನು ಕಂಬಳ. ಐಟ್ ಒಂದು ಸಿನಿಮಾದ ಮೂಲಕ ಆದಪ್ಪು ಅಥವಾ ನೆಕ್ಕದುಂಬುಲ ದೇವಂಡ ನಮ್ಮ ಸಾಂಸ್ಕೃತಿಕ ಕ್ರೀಡೆ ಒವೇ ನಮ್ಮ ಕರಾವಳಿದ ಕ್ರೀಡೆ ಅವು ಪ್ರಪಂಚದಾದ್ಯಂತ ಒಂದು ಅದುಂಡು. ಅಂಡ ಈ ರಾಜಬೂಡು ಈತು ವರ್ಷ ಆತಿಜ್ಜಾಂಡ್. ಸೊ ಆರ್ನ ನೇತೃತ್ವಡು ಇಂಚಿನ ಒಂಜಿ ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಆಪಣು ಪ್ರತಿಯೊಂಜಿ ತುಳುವೆರೆಗೆ ಕರಾವಳಿದ ಮಾತೆರೆಗಳ ಸಂತೋಷ ಆಪಣಂಚಿನ ಒಂಜಿ ವಿಷಯ. ಸೊ ನಂಕಲ ಒಂಜಿ ಹೆಮ್ಮೆ ಉಂಡು ನಮ್ಮಲ್ಲ ಐಟ್ ಒಂಜಿ ಪಾಲು ಪಡೆ ಒಂದುಲ್ಲ ಅಂಡ ನಂಗೆ ನಿಜವಾದ ಹೆಮ್ಮೆದ ವಿಷಯ. ಖಂಡಿತ ಖುಷಿ ಆವೊಂದುಂಡು. ಓ ಖಂಡಿತ ಖಂಡಿತ ಕಂಬಳ ಖಂಡಿತ ಉಪ್ಪು ಊರಿಗೆ ಏಪಂಡ್ಲ ಊರುಡು ಪುತ್ತೂರು ಕಂಬಳಗೂ ನಮ್ಮ ಪುತ್ತೂರು ಏನು ಹೇಳ್ತಾರೆ ಆಲ್ಮೋಸ್ಟ್ ಪ್ರತಿ ವರ್ಷ ಪೋಂದಿತ್ತ ಅಂಡ ನಮ್ಮ ಮೂಲೆ ಆಪಣೆನ ಆಯ್ನು ಮಿಸ್ ಮನ್ಪೇರ ಸಾಧ್ಯನೇ ಇಚ್ಚು ಮಾತಿರ್ನಲ್ಲ ಕಂಡದ ಬೇಸಾಯ ಕೆಲಸ ಮುಗಿದು ಕೀ ಕೊಯ್ಬೊಕ್ಕ ಜನಕ್ಲೆಗೆ ಒಂದು ಇದು ಮನಸ್ಸಿಗೆ ಮನೋರಂಜನೆಗೋಸ್ಕರ ಉದಯನ ಮಲ್ಪೇರು ಅಂಚಿನ ಕೆಲಸ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ರಡ್ಡುಗಡೆ ಎಟ್ಲ ನಡತೊಂದು ಸೀಸನ್ಸ್ ಅವರಡ್ಡೆ ಅಂಚಿನ ಒಂಜಿ ಮಹತ್ ಕಾಲನು ಕುಡ್ಲದ ಕೆಲಸನು ದಕ್ಷಿಣ ಜಿಲ್ಲೆದ ಕೆಲಸನು ಬ್ಯಾಂಗ್ಳೂರು ಕೊಣತ್ತು ತೋಜಾಬ್ನಂಚಿನ ಮಹತ್ ಕಾರ್ಯ ಒಂಜಿ ಅಶೋಕ್ರೈ ಭಾರಿ ಜವಾಬ್ದಾರಿ ಇದ್ದಿತ್ತು ಒಂದು ಮಲ್ದೇರು ನಿಜವಾದ ಮೆಚ್ಚೋಡು ಆರೆಗೆ ಸರ್ಕಾರಲ ಸಹಕಾರ ಕೊರೋಡು ನಮ್ಮಲ್ಲ ಸಹಕಾರ ಕೊರೋಡು ಒಂದೊಂದು ಯಶಸ್ವಿ ಮಲ್ಪರ ನಮ್ಮ ಮಾತೆಲ್ಲ ಅರಡಪ್ಪ ಸೇರೋಡು ನಿಜವಾದ ಅರ್ನ ಸಾಹಸಗೂ ಅರೆ ಮೆಚ್ಚೋಡು ಒಂದು ಬ್ಯಾಂಗ್ಳೂರು ಮಲ್ಪನ ಮಲ್ಲ ವಿಷಯ. ಬ್ಯಾಂಗ್ಳೂರು ಕಂಬಳ ನಮ್ಗೆ ಭಾಳ ಸಂತೋಷ ಆಗ್ತದೆ. ನಮ್ಮ ತುಳುನಾಡದ ಕಂಬಳ ಇದು ಬ್ಯಾಂಗ್ಳೂರುದ ರಾಜಧಾನಿಗೆ ಬೈತಂಡೆ. ಈ ಕಂಬಳ ಅತ್ಯಂತ ಯಶಸ್ವಿಯಾದ ನಡಪೋಡು. ನಮ್ಮ ತುಳುನಾಡದ ಸಂಸ್ಕಾರ ಇದು ಬ್ಯಾಂಗ್ಳೂರು ಗೊತ್ತಾಪಿಲೆಕ್ಕ ಅಶೋಕ್ ರೈಲ ಆರ್ನ ತಂಡದ ಕುಲ್ಲ ಮಲ್ದೇರಿ ಅಗ್ಲೆಗೆ ಎಂಗಲ್ತು ಇಡೀ ಕಂಬಳ ಸಮಿತಿದ ಪರವಾದ ಧನ್ಯವಾದ ಕೊರ್ಪ. ಎಂಗಳ ಕಂಬಳ ಸಮಿತಿ ಸಂಪೂರ್ಣವಾದ ಈ ಬ್ಯಾಂಗ್ಳೂರು ಕಂಬಳಗೂ ಸಹಕಾರ ಮಾಡಿ ಜಿಲ್ಲಾ ಕಂಬಳ ಸಮಿತಿ ಬುಕ್ಕ ಬೆಂಗಳೂರದ ಕಂಬಳ ಕೋಆರ್ಡಿನೇಷನ್ ಜಾಲ್ತಿಡೆ ಬರೋಡು ಈಗ ಅವ್ರ ಮೀಟಿಂಗ್ ಪೂರ ಆತಂದ್ರೆ ಎಂಚ ಇದು ಮಾತಾ ಕಂಬಳದ ಯಜಮಾನರ ನಗಲು ಇತ್ಯಂದೆ ಮನವರಿಕೆ ಮಲ್ದ ಮಾತ ಯಜಮಾನರುಗಳು ಈ ಕಂಬಳ ಕೂಟಕ್ಕೆ ಭಾಗವಹಿಸೋರು. ಮಾತ ಮಲ್ಲ ಕಂಬಳದ ಏರುಕಲ್ನಗಳು ಅಂಚನೆ ಮಾತ ಏರು ನಮ್ಮ ಅವಲು ಗಿಡಪುನಂಚಿನ ಏರು ಉಂಡು ಅವರಿಗೆ ಪೂರ ಈಡೆಗೆ ಭಾಗವಹಿಸಿದಂಚಿನ ಅವಕಾಶ ಮಲ್ದ. ರಾಜಧಾನಿ ಬೆಂಗಳೂರಿನಲ್ಲಿ ಒಂದು ವ್ಯವಸ್ಥಿತವಾದ ಕಂಬಳ ಸಂಘಟಿಸಲ್ಪಡ್ತಾ ಇದೆ. ಒಂದೇ ಮಾತಿನಲ್ಲಿ ಹೇಳೋದಾದ್ರೆ ನಮ್ಮ ಪಕ್ಕದಲ್ಲಿ ಎಲ್ಲ ಗಣ್ಯಾತಿ ಗಣ್ಯರಿದ್ದಾರೆ. 𝐷𝑣sadanandagowda ಆಗಿನ ಮುಖ್ಯಮಂತ್ರಿ ಆಗಿದ್ದಾಗ ದೆಹಲಿಯಲ್ಲಿ ಹೋಗಿ ಕೂತು ಒಂದು ಮಾತು ನನಗೆ ಈಗಲೂ ನೆನಪು ಬರ್ತದೆ.
ಐ ವಾಂಟ್ ಟು ಸಿ ದ ಫೈಲ್ ಫ್ರಮ್ ಹೋಮ್ ಡಿಪಾರ್ಟ್ಮೆಂಟ್ ಟು ಲಾ ಡಿಪಾರ್ಟ್ಮೆಂಟ್ ಹೋಮ್ ಡಿಪಾರ್ಟ್ಮೆಂಟ್ ಅಂಥೇಳಿ 4 ಗಂಟೆಯೊಳಗೆ ಫೈಲ್ ತರಬೇಕು ಅಂಥೇಳಿ ಕಾನೂನಿನ ಹೋರಾಟದಲ್ಲಿ ಮಂಚೂಣಿಯಲ್ಲಿದ್ದು ಸಹಕಾರ ಮಾಡಿದವರಿದ್ದಾರೆ. ಬೆಂಗಳೂರಿನಲ್ಲಿ ಇವತ್ತು ಒಂದು ಕಾಲಲಬ್ಧಿ ದೊರೆಗಳು ಅಂತ ಹೇಳ್ತಾರೆ. ನಾವು ಈ ಹಿಂದೆ ಒಂದು 5-6 ವರ್ಷ ಹಿಂದೆ ಇಲ್ಲಿ ಪ್ರಯತ್ನ ಮಾಡಿದ್ವಿ. ದೊಡ್ಡ ಆಲದ ಮರದ ಹತ್ರ ಉಪೇಂದ್ರ ಶೆಟ್ಟಿ ಅವರ ಜಾಗದಲ್ಲಿ ಒಂದು ಕಂಬಳ ಮಾಡಬೇಕು ಅಂತೇಳಿ ಜಾಗ ಎಲ್ಲ ಸರ್ವೆ ಕೂಡ ಮಾಡಿ ಆಗಿತ್ತು. ಆದರೆ ಅದು ashokrai ಅವರು ಶಾಸಕರಾಗಬೇಕಿತ್ತು. ಅವರ ನೇತೃತ್ವದಲ್ಲಿ ನಡೀಬೇಕು ಅನ್ನುವಂಥ ಯೋಗ ಇರುವಾಗ ಅದನ್ನು ಯಾರಿಂದಲೂ ತಪ್ಪಿಸೋಕ್ಕಾಗೋದಿಲ್ಲ. ಅದರೊಟ್ಟಿಗೆ ನಮಗೆ ಇಲ್ಲಿ ಭಾಳ ಮುಖ್ಯವಾದ್ದು ಒಂದು ಉಭಯ ಜಿಲ್ಲೆಗಳ ಒಂದು ಜಾತಿ ಮತ ಭೇದವಿಲ್ಲದ ಶ್ರೀಮಂತರು ಬಡವರು ಅನ್ನುವ ತಾರತಮ್ಯ ಇಲ್ಲದೇ ಇರುವಂತಹ ಕುಟುಂಬ ಸಮೇತರಾಗಿ ಬಂದು ನೋಡುವಂಥ ಸಾವಿರಾರು ಜನ ಸೇರುವಂತಹ ಒಂದು ಕ್ರೀಡೆ ಇದ್ದರೆ ಅದು ಜಾನಪದ ಕ್ರೀಡೆ ಇದ್ದರೆ ಕಂಬಳ ಮಾತ್ರ. ಅದರೊಟ್ಟಿಗೆ ಬೆಂಗಳೂರಿನಲ್ಲಿ ವಿಶೇಷವಾಗಿ ಈ ಒಂದು ಕಂಬಳ ಸಂಘಟಿಸುವುದರಿಂದ ಉಭಯ ಜಿಲ್ಲೆಗಳಲ್ಲಿ ಇದ್ದು ಬೆಂಗಳೂರಿನಲ್ಲಿ ಬೇರೆ ಬೇರೆ ಉದ್ಯೋಗದಲ್ಲಿರುವಂಥ ಎಲ್ಲ ಸಂಘಟನೆಗಳಿಗೆ ಒಂದು ಕಡೆ ಸೇರುವಂಥ ಒಂದು ವೇದಿಕೆ ನಿರ್ಮಾಣ ಆಯಿತು. ಇದು ಬಹಳ ದೊಡ್ಡ ಸಾಧನೆ. ಇದು ಈ ಒಂದು ಸಾಧನೆ, ಈ ಸಂಘಟನೆ ಮುಂದುವರಿಬೇಕಿನ್ನೂ ಕೂಡ. ಕಂಬಳದ ಒಂದು 52 ವರ್ಷದಿಂದ ನಾನು ಇದ್ದೇನೆ ಇದರಲ್ಲಿ. ನನಗೂ ಕೂಡ ಭಾಳ ಸಂತೋಷವಾಗ್ತಾ ಇದೆ. ಮೊನ್ನೆ ಕೂಡ ಬಂದು ನೋಡಿದ್ದೇನೆ ಜಾಗ. ಮುಂದೆಯೂ ಕಂಬಳ ಆಗುವವರೆಗೆ ನಮ್ಮ ಸಂಪೂರ್ಣ ಸಹಕಾರ ಇದೆ. ಉಭಯ ಜಿಲ್ಲೆಗಳಿಗೂ ಕೂಡ ಇದು ಗೌರವ ತರುವಂಥದ್ದು. ಅದಕ್ಕೆ ಎಲ್ಲಿಯೂ ಚ್ಯುತಿ ಬಾರದಾಗೆ ನಡ್ಕೊಳ್ಬೇಕಾದ್ದು ಎಲ್ಲರ ಜವಾಬ್ದಾರಿ. ಬೆಂಗಳೂರು ತುಳುಕೂಟಗೂ 5 ವರ್ಷ ಆತಂಡು ಆ ದೃಷ್ಟಿ ಒಂದು ಕಾರ್ಯಕ್ರಮ ಆನ್ಲೈನ್ ಆಯೋಜನೆ ಮಲ್ಪಟ್ಟು ಭಾರಿ ಸಮಯ ಯೋಚನೆ ಮಾಡ್ತಾ ಬೆಂಗಳೂರದ ಪೂರ ತುಳು ಪರ ಸಂಘಟನೆಯಲ್ಲಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾಸರಗೋಡು ಸೇರ್ತು. ಒಂದು 10 ಜನ ನಾವು ಬೆಂಗಳೂರು ಒಂದು ಅಂದಾಜು 13 ಲಕ್ಷ ಜನ ಉಳ್ಳ ಅಂಡದು ಎಂಗಳ ಲೆಕ್ಕಾಚಾರ ಇತ್ತು ಉಂಟು. ಆ ಪ್ರಯುಕ್ತ ಎಂಜಿನ ಮಲ್ಪನೆ ಅಂದ ಹೆಚ್ಚಿನ ಮಲ್ಪನೆ ಬೇತೆ ಬೇತೆ ಸಂಘ ಸಂಸ್ಥೆದಾಗಲೇನು ಪೂರ ಸೇರ್ಸೋದು ಒಂದು ಸರಿ ಮೀಟಿಂಗ್ ಮಾಡ್ಪಣ ಕಂಬಳ ಮಲ್ಪಕ ಅನ್ಕೊಂಡು ಒಂಜಿ ಪ್ರಸ್ತಾಪ ಬತ್ತಂಡು ಎಂಕ್ಲು ನೆನ್ನು ಅಶೋಕ್ ಕುಮಾರ್ ರೈ ನಮ್ಮಿತ್ತು ದಿಯಾ ದುಂಬು ದಿಯಾ ಈ ವಿಚಾರನು ಪುತ್ತೂರದ ಶಾಸಕಿಯರು ಅರು ಒಂಜಿ ಕಂಬಳ ನಡಪಾಪನಾರು ಆರು ನಮ್ಮಿತ್ತು ಆಟ ದುಂಬು ದಿಯಾ ಈ ವಿಚಾರನು ಐಕಾರು ಸರಿ ಕಂಬಳ ಮಲ್ಪುಂಡ ಮಲ್ಪುಗ ಯಾನು ಲೈಕಲ್ ಒಟ್ಟಿಗೆ ಒಳ್ಳೆ ಬಂಡೇರು ಅಂಚಾದ ಬೆಂಗಳೂರು ತುಳುಕೂಟ 5 ವರ್ಷ ಆಪಣ ಒಂಜಿ ಇಂದುಲಾಪುಂಡು ಬೆಂಗಳೂರದ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಕಾಸರಗೋಡು ಬೇತೆ ಬೇತೆ ಸಂಘಟನೆಯಲ್ಲಿ ಸುವರ ಸೇರ್ಸಾತ್ 3 ದಿನದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಶುಕ್ರವಾರ ಶನಿವಾರ ಐತಾರ 3 ದಿನ ಈ ಕಾರ್ಯಕ್ರಮ ಆಪುಂಡು. ಐಟು 1 ದಿನ ಕಂಪ್ಲೀಟ್ ತುಳುತ ಕಾರ್ಯಕ್ರಮನೇ ಬೆಂಗಳೂರು ಆಪುಂಡು. ಐದಕ್ಕ ಈ ಶುಕ್ರವಾರದ ಕಾರ್ಯಕ್ರಮಕ್ಕೂ ಐಶ್ವರ್ಯ ರೈ ಆಲ್ರೆಡಿ ಬರ್ಪೆಂದು ಒತ್ತೊಂದಲ್ಲ ಬೊಕ್ಕ ಶನಿವಾರದ ಕಾರ್ಯಕ್ರಮ ಕಾಂಡೆ ಇನಾಗ್ರೇಷನ್ ಬತ್ತದು ಎಂಕಲ್ನ ಇತ್ತದ ಕಾರ್ಯಾಧ್ಯಕ್ಷರುಳ್ಳೇರು ಆರ್ನ ಮೆಗ್ದಿಯೇ ಅನುಷ್ಕಾ ಶೆಟ್ಟಿ ಆರ್ ಇನಾಗ್ರೇಷನ್ ಮಲ್ಪೇರು ಬೊಕ್ಕ ಉಪಮುಖ್ಯಮಂತ್ರಿಲ್ಲ ಅನಿ ಉಪಸ್ಥಿತಿ ಇಪ್ಪೇರು ಇನ್ನು ಪಂತೇರು ಬೊಕ್ಕ ಸಮಾರೋಪಕ್ಕೂ ಮುಖ್ಯಮಂತ್ರಿಲೇನು ಲೆತ್ತದ ಬೊಕ್ಕ ಸೆಂಟ್ರಲ್ದ ಒಂದು 10 ಮಿನಿಸ್ಟರ್ಗಳೆಲ್ಲ ಲೆಪ್ಪೋಡು ಅನ್ಕೊಂಡು ಯೋಚನೆ ಉಂಟು. ಐನ ಬಗ್ಗೆ ಎಂಕ್ಲು ನಾನೆಲ್ಲ ಚರ್ಚೆ ಉಂಟು. ಈ ಕಾರ್ಯಕ್ರಮ 3 ದಿನ ನಡಪುಂಡು. ಒಟ್ರಾಸಿ ಒಂಜಿ ಸೈಡ್ ಕಂಬಳದ ಗೌಜಿನ ಒಂದು ಸೈಡ್ ಕಲ್ಚರಲ್ ಪ್ರೋಗ್ರಾಮ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂದಂದು ಕಂಬಳ ಅಂಡ ಏತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂತಲ್ಲ ಕಂಬಳದ ಎದುರು ಅವು ದಾಲಾತ ಅಂದ ಕಂಬಳ ಇನ್ನು ಪೂರ ತಿಂದದು ವಾಂಡದು ನಾನು ಅಂದಾಜಿಟ್ಟು ಅಂದ ಅಂಡ ಎಂಕ್ಲು ಮೂಜಿ ಗ್ರೌಂಡನ್ನು ಮುಲ್ಪ ಒಟ್ಟಿಗೆ ಗ್ರೂಪ್ ಕುಮಲ್ತದ 24 ಎಕರೆ ಒಟ್ಟಿಗೆ ಮೂಜಿ ಗ್ರೌಂಡ್ ಸೇರ್ತು. ಪಾರ್ಕಿಂಗ್ ಬಿಡ್ತು ಪಾರ್ಕಿಂಗ್ 14 ಎಕರೆ ಸಪ್ರೇಟ್ ಅವು ಇಡೀ ವಾಕ ವೆಹಿಕಲ್ ಇಡೀ ಬರ್ಪುಜಿ ನೆತ್ತವಲ್ಲ ಇಟಾಗ ಮುಲ್ಪ ಬರೀ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂದು ತಿಂಡಿ ತಿನಸು ಅವಿಭಜಿತ ದಕ್ಷಿಣ ತಿಂಡಿ ತಿನಸು ಐದಕ್ಕೆ ಕಂಬಳ ನಡಪುಂಡು ಈ ಮೂಜಿ ಗ್ರೌಂಡ್ ಪ್ರಿಪರೇಷನ್ಸ್ ಬರ ಎಂಚ ಒಂದುಂಡುತ್ತೆ ಬರ ನಿಕಲ ಬಾಕಿದ ಕಾರ್ಯದ ಒತ್ತಡದ ಮಧ್ಯೆ ನೆಕ್ ಟೈಮ್ ಕೊರಡು ಮಲ್ಪೋಡು ಆ ಜವಾಬ್ದಾರಿ ಬೆಂಗಳೂರು ಕಂಬಳ ಪಂಡ ಆತೊಂಜಿ ನೆನಪಡು ಒರಿವು ಲೆಕ್ಕ ಆತೊಂಜಿ ಬರದೀಪ್ ಲೆಕ್ಕ ಆವಡು ಒಂದು ಸೊ ಅವು ಏತ್ ರಿಸ್ಕ್ ಉಂಡು ಅಂದಂತ ಒಂಥದ ರಿಸ್ಕ್ ಹತ್ತು ಐನ ಬಗ್ಗೆ ಜಾಸ್ತಿ ಕೇನೋಣ ಈ ಗೋಣೇರಿನಲ್ಲಿ ಪರ್ತ್ಕೊಂಡು ಅರ್ಪಣವೇ ಒಂಜಿ ಮಲ್ಲ ಸವಾಲ್ದ ಕೆಲಸ ಅವು ಎಂಕಲ ಶಾಸಕಿಯರು ಅವಲ್ಲ ನಿಕಲ ಕ್ಷೇತ್ರದ ಶಾಸಕಿಯರು ಆರಿಗೆ ಸಂಬಂಧಪಟ್ಟನ ವಿಚಾರ ಐದಲ ಜಾಸ್ತಿ ಎಂಕ್ಲೆ ದಾದ ಮುಲ್ಪ ಒಂಜಿ ಬಲ್ಲ ಬತ್ತನ ಬಂಡ ಒಂಜಿ ಗುರುಕಿರಣ್ ಶೆಟ್ಟಿ ಬುಕ್ಕೊಂಜಿ ಗುಣರಂಜನ್ ಶೆಟ್ಟಿ 2 ಜನಲ ಒಂಜಿ ಸೆಲೆಬ್ರಿಟಿ ಅಕ್ಲು ಒಂಜಿ ಕೋಟಿ ಚಾನೆ ಲೆಕ್ಕ ಬಲತ್ ಮೇಲಕ್ಕ ಅಶೋಕಣ್ಣನ ಒಟ್ಟಿಗೆ ಉಂತದೇರು ಎಂಕ್ಲ ಬೆಂಗಳೂರು ತುಳುಕೂಟಗಾವಡೆ ಬೆಂಗಳೂರು ಸಂಘ ಸಂಸ್ಥೆಗಾಗ ಒಂಜಿ ಮಲ್ಲ ಸಪೋರ್ಟ್ ಆತಂಡು ಐರ್ತಾರೆ ಎಂಕ್ಲು ಕಂಬಳ ಮಲ್ಪಿಯಾರ ಧೈರ್ಯ ಜತ್ತದ ಎಂಕ್ಲು ತುಂಬು ಪೋಪ ಐರ್ತಲ ಜಾಸ್ತಿ ಪ್ರಕಾಶನ್ನೇ ಪ್ರಕಾಶ್ ಶೆಟ್ಟಿ ನೇನು ಒಂಜಿ ಗೌರವಾಧ್ಯಕ್ಷರು ಆತುಲ್ಲೇರು ಐರ್ತಾರೆ ಎಂಕ್ಲೆ ಕಂಬಳ ಫಸ್ಟ್ ಕ್ಲಾಸ್ ನಡಪು ಅನ್ಕೊಂಡು ಎಂಕ್ಲು ಒಂಜಿ ಅನಿಸಿಕೆ ನಿಕಲ್ನ ಒಂಜಿ ಸಹಕಾರ ಬೋರ್ಡು. ನಮಸ್ಕಾರ ಡಾಕ್ಟರ್ ಕೆ ಎನ್ ಅಡಿಗ ಆಡೋರು. ಕಂಬಳ ಆ ಪಾತ್ರೆಗೆ ನನಗೆ ಮಸ್ತ್ ಖುಷಿ ಆಗ್ಬಿಡು ದಯವಂಟ ಏನು ಎಲ್ಲಿ ಕಂಬಳದ ಗೋಣಿರ್ನಕ್ಲೆ ಎಂಕ್ಲೆ ಇಲ್ಲಳಿತ್ತಂಡು ಆ ಆಸಕ್ತಿ ನೀವು ರಾಜಧಾನಿ ಬ್ಯಾಂಗ್ಳೂರ್ಲ ಒಂಜಿ ಕಂಬಳ ಮಲ್ಪೇರು ಪಂಡ್ಕೊಂಡಾಗ ಭಾರಿ ಖುಷಿ ಆಗ್ಕೊಂಡು ಇತ್ತದಾನೆ ನನ್ನ ಸ್ನೇಹಿತರು ಪಂಡ್ಲೆಕ್ಕ ಆಯಿರ್ತು ಪಿದಾಯಿರ್ತು ಪಾತ್ರೆ ತುಳ್ಳ್ಯಾನು ದಾಯಪಂಡ ಈ ಕಂಬಳಂದು ಪಿದಾಡಿ ಕೂಡಲೇ ಒಂದೊಂದು ಮೀಟಿಂಗ್ಲ 200-300 ಜನ ಮಾಲ್ತ ಸೇರೊಂದಿತ್ತಾರೆ ಅಂಚನೆ ಮುರಾಣಿ ಕಾರ್ಯಕಾರಿ ಸಮಿತಿಲ ಮಾಲ್ತದೆ ಮಾಲ್ತೆರೆಗಳ ಜವಾಬ್ದಾರಿಲ ಪಟ್ಟಿದ್ದಾರೆ ಅರಮನೆ ಮೈದಾನ ಏತೆಕರೆ ಜಾಗ ಉಂಡು ಮಾಲ್ತ ಪಂಡೇರು ಸಿದ್ಧತೆಗಳು ಮಸ್ತ್ ಆವಂತುಂಡು ಕಂಬಳ ಬಂಟ ನಮ್ಮ ಕಾಂತಾರ ಚಿತ್ರ ಬತ್ತಿ
ಬುಕ್ಕು ಕಾಂತಾರ ಚಿತ್ರ ಬತ್ತಿ ಬುಕ್ಕು ನಮ್ಮ ಕರಾವಳಿದಾಗಲೇ ಮಾತ್ರ ಅತ್ತು ಕಂಬಳ ಮನ್ಪಣವು ಮಾಲ್ತರೆಗ್ಲೆ ಕರ್ನಾಟಕ ಜನಕ್ಲಿಗೆ ರಾಜಧಾನಿ ತಗಲಿ ಕಾತೊಂದುಳ್ಳರೆ ಏಪ ಕಂಬಳ ಎಂಕ್ಲೆ ಏಪ ಬರ್ಪಣೆಂದು ವಿಶೇಷ ಆತು ದೆಟ್ಟು ಜಾತಿ ಮತ ಧರ್ಮ ರಾಜಕೀಯ ದೋಲ ಒಟ್ಟು ಸೇರಿಸವಂತೆ ಮಾಲ್ತರ್ಲ ಒಟ್ಟು ಸೇರ್ತು ಮಲ್ಪನಂಚಿನ ಒಂಜಿ ಕಂಬಳ ಐಟ್ಲ ನಮ್ಮ ಅಶೋಕ್ರೈ ಆರ್ನ ಸಾರಥ್ಯ ಭಾರಿ ಮಲ್ಲವ್ ನಾವೆಂಟ ಆರ್ನೊಂದು ಸಂಘಟನೆ ಅಂತ ಕೈ ಉಂಡತ್ತೆ ಭಾರಿ ಮಲ್ಲ ತುಂಬ ಕಂಬಳ ಮಲ್ತ ಗೊತ್ತಿತ್ತು ನಾಗಳೆ ಇನಿ ಬತ್ನ ಅತಿರಥ ಮಹತ್ತರ ರಾಜಕಾರಣಿಗಳು ಮಸ್ತ್ ಜನ ಬರ್ತಾರೆ ಡಿ.ಕೆ. ಶಿವಕುಮಾರ್ ಎನ್ನ ಪೂರ್ತಿ ಸಹಕಾರ ಉಂಡು ಬಂಡ್ಯಾರೆ ಅಂಚನೆ ವೇದಿಕೆ ಇಟ್ಟಿನ 4 ಗಣ್ಯರ್ನಾಕಲ್ಲ ಎಂಕ್ಲೆ ಸಹಕಾರ ಉಂಡು ಬಂಡ್ಯಾರೆ ಈತ್ನಡ ರಾಜಧಾನಿಟ್ಟು ಕರಾವಳಿ ದಾಖಲನ ಪೆರ್ಮೆ ದಾದಂದು ಏರೆಗಳ ಗೊತ್ತಿಜ್ಜಾಂಡು ಅಂಡ ಒಂಜಿ ಪಾತ್ರ ಬಂದಿರ್ತಾರೆ ಕರಾವಳಿ ದಾಖಲೆ ಮಾಲ್ತೆಟ್ಲ ಮಲ್ಲ ತೆರಿನಕಲು ಬಂತು ಐನು ಡಿ.ಕೆ. ಶಿವಕುಮಾರ್ ಸಮೇತ ಇನಿ ಪೊರ್ಲುಟೆ ಬಂಡೇರು ಆ ತೆರಿನಕಲಂದು ನಮ್ಮ ಕರಾವಳಿತ ಮಾಲ್ತ ವಿದ್ಯಾ ಪ್ರದರ್ಶನ ಮಾಲ್ತ ರಾಜಧಾನಿ ಆವಂತುಂಡು ಯಕ್ಷಗಾನ ಪೊರ್ಲುಟೆ ಮುಟ್ಟಾತೇರು ಇತ್ತೆ ಕಂಬಳೆಲ್ಲ ರಾಜಧಾನಿ ಪರಿಚಯ ಮಲ್ಪಾತು ಪ್ರತಿಯೊಂದು ಬೇಡಿಕೆ ಇಪ್ಪಡಾಪುಂಡು ಪ್ರತಿ ವರ್ಷ ಕಂಬಳ ಮಲ್ಪಡ ಮುಗ್ಳು ಎಂಗ್ಲು ತೂವಡು ಎಂಗ್ಲು ಮಲ್ಪಲೆ ಮಾಡ್ಕೊಂಡು ಸನ್ನಿವೇಶ ಕ್ರಿಯೇಟ್ ಆವಡು ಅನ್ಪಣು ಮಾಲ್ತೆರೆ ಮನಸ್ಸಟ್ಲ ಉಂಡು ಖಂಡಿತ ಐಟೆ ಎಂಗ್ಲು ಗೆಲ್ಪು ಆಯ್ನ ಗೆಲ್ಪು ಅಂದು ಅನ್ಪಣೆ ಇನ್ನಿತ ಒಂಜಿ ಪೂಜೆ ಬುಕ್ ಅಂಚನೆ ಐಕ್ ಬಡನ ಗುದ್ದಲಿ ಪೂಜೆ ಮಲ್ತೇರೆ ಐನು ತೂನಾಗ ಹಾನಿತ ಜನ 580 ಲಕ್ಷ ಪಣ್ಪೇರೆ ಎನ್ನ ಅಂದಾಜು ಪ್ರಕಾರ ಅವು ಮೀರ್ತು ಪೋಪುಂಡು ಖರ್ಚು 2 ಕೋಟಿ ಪಣ್ಪೇರೆ ಅವು ಇನ್ನು ಮೀರ್ತು ಪೋಪುಂಡು ಮೀರ್ತು ಪೋಯಿನಾತ್ ನಂಗೆ ಖುಷಿ ದಾಯಿ ಪಣ್ಣಂಟ ಐಕ್ ಬತ್ತಿನ ಕಾಸುಡು 1 ಎಕರೆ ತುಳು ಭವನಕ್ಕೆ ಮಲ್ಪೇರಲ್ಲ ಒಂದು ಯೋಚನೆ ಮಲ್ತಂದುಳ್ಳೇರೆ ತುಳು ಭವನಲ್ಲ ಆವಡು ಕಂಬಳಲ್ಲ ಆವಡು ನಮ್ಮ ಮಾಲ್ತ ಖುಷಿ ಟೈಟ್ ಭಾಗವಹಿಸಾಕ ಯಾನ ಡಿ ಉಮೇಶ್ ಪುಂಜೆ ತುಳುವೆರೆ ಚಾವಡಿದ ಅಧ್ಯಕ್ಷ ಬೆಂಗಳೂರು ಒಂಜಾತ್ ಸಂಘಟನೆ ಉಳ್ಳ ಆ ಸಂಘಟನೆಯಲ್ಲಿ ಮಾಂತ ಒಟ್ಟು ಸೇರಿದು ಒಂದು ಸಾಂಸ್ಕೃತಿಕ ಉತ್ಸವ ಮನ್ಪಡು ಒಂದು ವಿಚಾರ ನಮ್ಮ ಮಾಂತರ ಎದುರು ಬಂದಾಗ ನಂಗೆ ತೋಜಿನಿ ಸರಿನ ಒಂದು 5 ವರ್ಷದಿಂಚಿ ನಮ್ಮ ಕಂಬಳ ಮಲ್ಪೊಡ್ದಿತ್ತ ಅವೇ ಕಂಬಳದ ನೆನ್ನೆ ಕೊಡೋರು ಗೆತನ್ಗಾಪನ್ ಪಡ ಒಂದು ವಿಚಾರ ಬರ್ತದೆ ಅಂಚನೆ ಮಲ್ಲಮಲ್ಲಕ್ಲು ಕೆಲವು ಜನ ತುಳು ಕನ್ನಡ ಸಂಘಟನೆದ ಪ್ರಮುಖರಿಗೆ ಒಂದು 6 ಜನ ಸೇರಿದು ಇನಿ ಒಂಜಿ ತುಳು ಕಂಬಳ ಮಲ್ಪಗ ಮುಲ್ಪ ಕಂಬಳ ಮಲ್ಪಗ ಬಂದ ಒಂಜಿ ತುಳು 10 ಸಂಘಟನೆ ಸೇರಿಯ ಅವೇ ರೀತಿ ದಾನ ಮಾಡಿದ ಒಂಜಾತು ಸಭೆಕ್ಲಾದ ಒಂದು ಅದು ಬಂದಾಗ ನಿತ್ಯ ದಾನ ಬಂಡ ಇನಿ ಈ ರೂಪರೇಷಲ್ಲಿ ಇನಿ ಕಂಬಳ ಮಲ್ಪುಣಂಚಿನ ಒಂಜಿ ಮಟ್ಟ ಇನಿ ಕೆರೆ ನೆತ್ತ ಮಟ್ಟಾಗ ಮುಟ್ಟುದನು ನನ್ನ ದುಂಬುಗು ತುಳುತ್ತಗ್ಲಿನ ಮಾಂತೆರಲ್ಲ ಒಂಜಿ ಸೇರ್ಸಾವುಡು ಮನ್ಮ ಒಂಜಿ ಈ ಉದ್ದೇಶ ನಮ್ಮದಾದ ಉಂಡು ಅವು ಈಡೇರುಂಡು ಮನ್ಮನೆಡು ಒವ್ವೇ ರೀತಿಯ ದೌಟ್ಲಜ್ಜಿ ಎಲ್ಲಂಜಿ 25 ತಾರೀಕು ತಾನಿ ನಡಪಣಂಚನ ಬೆಂಗಳೂರದ ಕಂಬಳ ನಮ್ಮ ಕಂಬಳ ಬಾರಿ ಪೊರ್ಲುಡು ಆಪಣ ನೆಟ್ಟು ಆ ಸಂಶಯಲಜ್ಜಿ ನಮ್ಮ ಮಾಂತ ತುಳುವೆರಲ್ಲ ಬೆಂಗಳೂರದಾಗಲವರ ಸೇರಿದ ಮೂಲ ಸಾಂಸ್ಕೃತಿಕ ಪರ್ಬ ಮಲ್ಪಗ ಐನೊಟ್ಟಿಗೆ ನಮ್ಮ ಊರದ ತಿಂಡಿ ತಿನಿಸಲು ಆದಿಪ್ಪು ಮಾಂತ ಸಾಂಸ್ಕೃತಿಕ ಎಂದೆಂದು ಆದಿಪ್ಪು ಐನು ಪೂರ ಒಂಜಿ ಅನಾವರಣ ಮಲ್ಪಗ ಪಂಪಣ ಒಂಜಿ ಉದ್ದೇಶಡು ನಮ್ಮ ಮಾಂತೆರ್ಲ ಮೂಲ ಸೇರ್ಗ ನನೋರ ಮಾಂತೆ ಏರ್ಲ ಬೆಂಗಳೂರದಾಗ ಒವ್ವೇ ರೀತಿಯಲ್ಲ ಕಾರಣ ತಪ್ಪಕೊಂಡಿರ ಬಲ್ಲಿ ಮಾಂತೆರ್ಲ ಒಗ್ಗಟ್ಟಾದ ಸೇರಿದ ಮಲ್ಪಗ ಪಂಪಣ ಒಂಜಿ ಉದ್ದೇಶಡು ಯಾನು ಪನ್ನೊಂದುಲ್ಲ ಯಾನು ರಾಜಾರಾಮ್ ಶೆಟ್ಟಿ ಉಪ್ಪಳ ತೌಳ ಸಂಗಮದ ಅಧ್ಯಕ್ಷೆ ಸ್ಥಾಪಕ ಅಧ್ಯಕ್ಷೆ ಎಡಿಟ್ ಮಾಡ್ತಾನತ್ತ ಭಾರಿ ಖುಷಿ ಒಂದು ದಯವಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಪಂಪನ ಉಂಡತಿ ಅವು ಜಾಗತಿಕವಾದ ಭಾಳ ದುಂಬದ ಕಾಲುಂಟು ಬಂಡ ಒಂದು 2-3 ವರ್ಷ ದುಂಬೆ ತುಳುನಾಡದ ಪನ್ಪಣಕ್ಕೆ ಬೇತೆ ಬೇತೆ ರೀತಿಯ ಗ್ರೀಕರು ಯುರೋಪಿಯರು ಬೇತೆ ಬೇತೆ ಪುದರ ಪಣೊಂದಿತ್ತಾರೆ ఆయన ಮೂಲ ವಿಷದ ಪನ್ಪೂಜಾನ ತುಳುನಾಡದ ಮೂಲಭೂತವಾದ 4 ಸಾಂಸ್ಕೃತಿಕ ಹಿನ್ನೆಲೆ ಉಂಡು ಐಟೊಂಜಿ ಕಂಬಳ ಒಂಜಿ ಆಟ ಯಕ್ಷಗಾನ ಒಂಜಿ ಪಿಲಿವೇಷ ಅವೇ ರೀತಿ ದೈವನರ್ತನೆ ಅಥವಾ ನಮ್ಮ ದೈವ ದೇವಿಯರು ಕೂಡ ಒಂಜಿ ನಾಗಾರಾಧನೆ ಈ ಐನೆಟ್ಟು ಪ್ರಮುಖವಾದ ವೀರಾವೇಶದ ಒಂಜಿ ಕ್ರೀಡೆ ಅಂದ್ ಬಂಡ ನಮ್ಮ ಕಂಬಳ ಐಡ್ದೊಕ್ಕ ಪಿಲಿವೇಷ ಈ ಕಂಬಳ ಇನಿ ಅವು ಭಾರಿ ಕಷ್ಟಡು ನಡಪುಂಡಂಚಿನ ಅಂಡ ಕ್ರೀಡೆ ಅವು ಗ್ರಾಮೀಣ ಕ್ರೀಡೆ ಅವರು ಊರುಡೆ ನಡತಂದಿತ್ತು ನಾವು ನೀರೈಕ್ ಬೋಡನದು ಬೋಡು ಎಡ್ಡೆ ಎರಲು ಬೋಡು ಎರಲೇನು ಸಾಂಕದ ಮಲ್ಪಣಂಚಿನ ಒಂದು ಕಾರ್ಯಕ್ರಮ ಎಂದು ಈ ಕ್ರೀಡೆ ಖಾಲಿ ನಮ್ಮ ದಕ್ಷಿಣ ಕನ್ನಡ ಪಂಡ ಎಕಡೆ 6 ಪಂಡಲಕ ಕಾಸರಗೋಡು ಹಿಡಿದು ಪಟ್ಟದ್ದು ಅಂಜಿ ಗೋಕರ್ಣ ಇಜ್ಜಿ ಕುಂದಾಪುರ ಮುಟ್ಟ ಅವು ನಡತಂದಿತ್ತು ದುಮ್ಮದ ಕಾಲೋಡು ಆಡೆಮುಟ್ಟ ಇತ್ತನಿಗೆ ಅಂಡ್ ಅವು ಕುಂಠಿತವಾದ ಇದು ಕಾಸರಗೋಡು ಹಿಡಿದು ಕುಂದಾಪುರ ಮುಟ್ಟ ಉಪ್ಪುನಂಚಿನ ನಮ್ಮಂಜಿ ತುಳುನಾಡು ಸಂಸ್ಕೃತಿ ಭಾರಿ ಗಟ್ಟಿಡು ನೆಲೆ ಊರುದುಂಡು ನೆಕ್ಕು ಭಾರಿ ಐತಿಹಾಸಿಕ ಹಿನ್ನೆಲೆ ಉಂಡು ಪೌರಾಣಿಕ ಹಿನ್ನೆಲೆ ಉಂಡು ಗ್ರೀಕರು ಹಿಡಿದು ಬತ್ತದ ಪೋರ್ಚುಗೀಸರು ಮುಟ್ಟ ನಮ್ಮ ತುಳುನಾಡಿಗೆ ಒಂದು ವಿಶೇಷವಾದ ಬತ್ತದ ಮುಲ್ಪ ನಡಪುನಂಚಿನ ಸಾಂಸ್ಕೃತಿಕ ಹಿನ್ನೆಲೆ ಮುಲ್ಪದ ರಿಚ್ನೆಸ್ ಅಂತ ಬಂದಿರುತ್ತೆ ಇಂಗ್ಲೀಷ್ ಬರ್ಬಿಡ್ದಂಡ ಆ ಪುಷ್ಕಳತೆಯನ್ನು ತೂದು ಈಡೆ ಬತ್ತಿನಕ್ಲೆ ಎತ್ತು ಜನ ಉಳ್ಳೇರು ಐಟಿತ್ತಿನಂಚಿನ ವೀರಾವೇಶುಡು ಒಂಜಿ ನಡಪುನಂಚಿನ ವೀರರೆಗೆ ಸೂಕ್ತವಾಯಿನಂಚಿನ ಒಂಜಿ ಕಂಬಳ ಅನ್ಪಣಂಜಿ ವಿಶೇಷ ಇನಿ ನಮ್ಮ ಕಾಂತಾರ ಸಿನಿಮಾ ಆಯ್ನ ಹಿಡಿದು ಬೊಕ್ಕ ಜಗತ್ತಿನಾಡ್ದಿಂತ ಭಾರಿ ಫೇಮಸ್ ಆದ್ಬೋತನು ಐನಿನಿ ಬ್ಯಾಂಗ್ಳೂರು ಪಂಡ ರಾಜಬೂಡು ಬ್ಯಾಂಗ್ಳೂರು ನಡಪಡ್ಯಾರ ನಮ್ಮ ಪುತ್ತೂರದ ಶಾಸಕರಾದಂಚಿನ ಅಶೋಕಣ್ಣೆ ಐಡು ಬೊಕ್ಕ ನಮ್ಮ ತುಳುಕೂಟ ಬೊಕ್ಕ ತುಳುವರ ಸಂಘಟನೆಗಳು ಪೂರ ಇನ್ನು ದುಂಬುವತ್ತದ ಮೂಲ ಬೆಂಗಳೂರದ ಅರಮನೆ ಮೈದಾನ ಅಂದ್ ಬಂಡ ಒಂಜಿ
ಕಂಬಳ ಅಂತ ಬಂದ್ಬಿಟ್ಟು ದುಮ್ಮದ ಕಾಲುಡು ರಾಜಾಶ್ರೀಡು ನಡತಿದ್ರು ಅಂಚಿನ ಕಾರ್ಯಕ್ರಮ ಇನ್ನು ಒಂಜಿ ಬಾರಿ ಒಂಜಿ ಹಿನ್ನೆಲೆ ಎಂಚಿನ ಇನ್ನು ಈ ರಾಜರನ್ನ ಒಂಜಿ ಮೈದಾನಡೆ ಅಕ್ಕಲ್ನ ಸಮ್ಮತಿಡೆ ಅಕ್ಕಲ್ನ ವಂಶಸ್ಥಿರ ಸಮ್ಮತಿ ಕೊರದು ಇನಿ ನಮ್ಮ ಇನಿ ಮೂಲ ಕರೆ ಪೂಜೆ ಮಲ್ತಂದಲ್ಲ ಐಕ್ ಭೂಮಿ ಪೂಜೆ ಅಂತ ಪನ್ಪೇರು ಈ ಕರೆ ಪೂಜೆ ಆಯ್ನ ಹಿಡಿದು ಬುಕ್ಕ ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಉಂಡು ನಮ್ಮ ಉಪಮುಖ್ಯಮಂತ್ರಿ ಆಯ್ನಂಚಿನ ಡಿ.ಕೆ. ಶಿವಕುಮಾರ್ ಬತ್ತೇರು ಬೊಕ್ಕ ಮಾಜಿ ಮುಖ್ಯಮಂತ್ರಿಗಳು ಆಯ್ನಂಚಿನ ಸದಾನಂದಗೌಡರು ಬತ್ತೀರು ಆರ್ಲ ಪುತ್ತೂರು ಶಾಸಕರು ಆರ್ಲ ಸುಮಾರು ತನು ಮನ ಧನ ಅಂದ್ಕೊಂಡು 1 ಕೋಟಿ ಒಂಜಿ ಸಹಾಯ ಕೊರಿಯರು ಕೊರ್ಪಣಂಚಿನ ಆಶ್ವಾಸನೆ ಮಲ್ತೀರು ಅವತ್ತೊಂದು ಬೇತೆ ಬೇತೆ ಹಿರಿಯಕ್ಕಲು ಕೂಡ ಮುಲ್ಪ ಈ ಕಂಬಳಗ ಆ ಥರ ಲಕ್ಷ ಕೋಟಿದ ಆಶ್ವಾಸನೆ ಕೊಡ್ತೀರು ಒಂದು ಭಾರಿ ಖರ್ಚಿದ ಒಂಜಿ ಕಾರ್ಯಕ್ರಮದ ಐದು ನಮ್ಮ ಊರು ಬಿಡ್ದು ಬೇತೆ ಮಲ್ಪೆರ ಕಷ್ಟ ಹೊಂದಿತ್ತು ಗುತ್ತದಕ್ಕಲು ರಾಜಾಶ್ರಯದಕ್ಕಲು ಮಲ್ಪಣಂಚಿನ ಸಮಂತ ಅರಸರಿನಕ್ಕಲು ಮಲ್ಪಣಂಚಿನ ಈ ಕಾರ್ಯಕ್ರಮ ನೀನು ಸಾರ್ವಜನಿಕರಿಗೆ ಆ ಥರ ನಮ್ಮ ಮೂಲ ಬೆಂಗಳೂರು ಮಲ್ಪೆರ ಸುರು ಮಲ್ತೀರು ನೆಕ್ ಸಂಪೂರ್ಣ ಸಹಾಯ ಬೊಕ್ಕ ಸಕ್ಸಸ್ ಅವತ್ತೊಂದು ಯಶಸ್ಸು ಬರಡು ಬಂಡದು ಯಾನು ರಾಜಾರಾಮ್ ಶೆಟ್ಟಿ ಉಪ್ಪಳ ಆಶ್ವಾಸನೆ ಮಲ್ತೊಂದಿಲ್ಲ. ಧನ್ಯವಾದಗಳು. ನಮಸ್ಕಾರ, ಯಾನು ರಾಜ್ ಸಂಪಾಜೆ. ನಮ್ಮ ಕಂಬಳ ಬೆಂಗಳೂರು ಕಂಬಳ ಬೆಂಗಳೂರು ಕಂಬಳ ನಡಪನಂಚಿನ ಒಂಜಿ ಪೊರ್ಲುದ ಲೇಸ ಶುರುವಾತಂದು ಇನಿ ಆಯ್ತ ಉದಿಪನಾಂಡು ಕರೆ ಪೂಜೆ ಭೂಮಿ ಪೂಜೆ ನವಂಬರ್ ತಿಂಗಳತ 24, 25 ಬೊಕ್ಕ 26 3 ದಿನ ಕಂಬಳ ಬಾರಿ ಪೊರ್ಲು ನಡಪಿರಂಡು ಒಂದು ಪಂಡ ನಮ್ಮ ತುಳುನಾಡ್ತ ಒಂಜಿ ಪೆರ್ಮೆದ ಆಟ ತುಳುನಾಡ್ತ ಒಂಜಿ ಜಾನಪದ ಕ್ರೀಡೆ ಒಂದು ಈ ಬೆಂಗಳೂರು ನಡಪಡುವ ಆಶಯ ತುಳುಕೂಟ ಬೊಕ್ಕ ಕರಾವಳಿದ ಮಸ್ತ್ ಸಂಘ ಸಂಸ್ಥೆಗಳಿಗೆ ಇತ್ತಲ್ಲಿ ಆಂಡ ಇಂಚಿಪದ ಕಾಂತಾರ ಪಿಕ್ಚರ್ ತೂಯಿನಡು ಬೊಕ್ಕ ಕಂಬಳ ಮಸ್ತ್ ಫೇಮಸ್ ಅಂಡು ಆ ದೃಷ್ಟಿಡು ಬೆಂಗಳೂರಿಗೆ ಕಂಬಳ ಮಾಡ್ಕೊಂಡು ಎಂಕಲ ತುಳುನಾಡದ ಪೂರ ಸಂಘಟನೆಗಳು ಸೇರಿದು ಅಭಿಪ್ರಾಯ ಮಾಡ್ತಾನಾಗ ಪುತ್ತೂರದ ಶಾಸಕರನ್ನ ಅಶೋಕ್ ಕುಮಾರ್ನ ಸಾರತ್ತಿಟ್ಟು ಅವು ಮಲ್ಪುಕೊಂಡ್ ಆತಂಡು ಅಂಚಾತಿನಿ ಉದಿಪನ ಆತಂಡು ನವಂಬರ್ ಬಾರಿ ಪೊರ್ಲು ಉಜಿಟ್ ನಡಪಿರಂಡು ಮಾಂತೆರ್ಲ ಬರಡು ಮಾಂತೆರ್ಲ ಬತ್ತನೆ ಕೊಂಚ ಸಾಕಾರ ಕೊರಡು ಬಂದು ಏನು ಕೇಳೋದಿಲ್ಲ. ಯಾನ ಉದಯ್ ಶೆಟ್ಟಿ ಬಂದು ಈ ಒಂಜಿ ಬೆಂಗಳೂರು ನಮ್ಮ ಕಂಬಳ ಸಮಿತಿದ ನೆಟ್ಟೊಂಜಿ ಕಾರ್ಯಾಧ್ಯಕ್ಷ ಅದುಲ್ಲೆ ಅಲ್ಲ ಒಂಜಿ ಸಮಿತಿಡು ಅಂಚನೆ ಇನ್ನಿ ನಮ್ಮ ಬಾರಿ ಪೊರ್ಲುದೊಂಜಿ ಕಾರ್ಯಕ್ರಮನು ನಮ್ಮ ಕರೆ ಕಾರ್ಯಕ್ರಮ ಕಂಬಳಗೊಂಜಿ ಕರೆ ಕಾರ್ಯಕ್ರಮ ಇನ್ನಿ ಬೆಂಗಳೂರದ ಒಂಜಿ ರಾಜಧಾನಿಡು ಔಲ ರಾಜ ಮನೆತನದ ಕುಲಿತಿನಂಚಿನ ಅರಮನೆತ ಗ್ರೌಂಡುಡು ಇನ್ನಿ ಆರಂಭ ಮಲ್ದ ನೆತ್ತ ಕರೆವನ್ನು ಕರೆ ಪೂಜೆಯನ್ನು ಮಲ್ತದು ನೆಟ್ಟದ ಕುಲೆಂಚ ಭೂಮಿ ಪೂಜೆ ಅಂತ ಪನ್ಪೇರ ಅಂಚನೆ ನಮ್ಮ ಅವೇನೊಂಜಿ ಮಲ್ತದ ಇಕ್ ಸಾಕ್ಷಿಯಾದ ನಮ್ಮ ಕರ್ನಾಟಕ ಸರ್ಕಾರದ ಉಪಮುಖ್ಯಮಂತ್ರಿ ಅಂಚನೆ ಈ ಒಂಜಿ ಕಂಬಳಗ ಒಂಜಿ ಬಾರಿ ಮೇರು ಅದೊಂಜಿ ಕಾಣಿಕೆ ಕೊರ್ನಂಚಿನ ಸದಾನಂದಗೌಡರು ಮಾಜಿ ಮುಖ್ಯಮಂತ್ರಿ ಅಂಚನೆ ಅಶ್ವಥ್ ನಾರಾಯಣ್ ಅಂಚನೆ ಬೇತೆ MLA ಕುಲು ಅಕುಲು ಮುಕ್ಕುಲು ಮತ್ತು ಬೆಂಗಳೂರದ ನಮ್ಮ ರಾಜ್ಯದ ಕರ್ನಾಟಕದ ಕುಲು ಮಾತ ಸೇರ್ದು ಇನ್ನಿ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ದ ನಮ್ಮ ಒಂದೇನು ಮುಂದುವರಿಸಿನ ಭಾಗವಾದ ಒಂದೇನು 25 ಮತ್ತು 26ನೇ ತಾರೀಕಿಗೆ ನವೆಂಬರ್ ಈ ಒಂಜಿ ಹಬ್ಬನ ಆಚರಿಸೊಂದಿಲ್ಲ ಎಂಕುಲು ಅಂಚಾದ ಪುನಗ ನಮ್ಮ ಕರಾವಳಿದ ಭಾಗದಕ್ಕೂ ಬೊಕ್ಕ ಅಂಚನೆ ಬೆಂಗಳೂರದ ಇಡೀ ಕರ್ನಾಟಕದಾದ್ಯಂತ ಜನಕ್ಕಲು ಮತ್ತು ಬರ್ಪಿನಂಚಿನ ಒಂಜಿ ನಿರೀಕ್ಷೆ ಉಂಟು ನೆಟ್ಟೆ ಅಂಚನೆ ಒಂಜಿ ಫಿಲ್ಮ್ ಆ್ಯಕ್ಟರ್ನಕ್ಕಲು ನಮ್ಮ ಬಜಿ ಕರಾವಳಿದ ಕುಲೆ ಆಯ್ತು ನಮ್ಮ ಬ್ಯಾಂಗ್ಳೂರ್ದ ಕುಲೆ ಬಜಿ ಕರ್ನಾಟಕದ ಕುಲೆ ಆಯ್ತು ಬ್ಯಾಂಗ್ಳೂರ್ದ ಪ್ರತಿ ಒಂಜಿ ಏರೇರು ಉಳ್ಳೇರ ನೆಟ್ಟೆ ಪ್ರತಿ ಊರೇ ಹೀರೋ ಹೀರೋಯಿನ್ನಕ್ಕುಲ್ಲ ಬರೋದಿಲ್ಲೇರು ಅಂಚನೆ ಬೇತೆ ಮಲ್ಲ ಜನಕ್ಕಲು ಬರ್ರೆ ಒಂದ್ಲೇರು ಅಂಚನೆ ಎಂಕುಲು ಬಾಂಬೆಡ್ದು ಸುನೀಲ್ ಶೆಟ್ರೇನು ಅಂಚನೆ ಐಶ್ವರ್ಯ ರೈನು ಅಂಚನೆ ಬೇತೆ ವಿವೇಕ್ ಒಬ್ರಾಯನ್ ಮಾತ ಟ್ರೈ ಮಂತೊಂದಿಲ್ಲ ಅಕುಲ್ಲ ಬರ್ಪೇರಂದು ಎಂಕ್ಲೆಗೆ ಒಂಜಿ ಸೂಚನೆ ಸಿಕ್ಕದಂಡು ಎಡ್ಡ ಸೂಚನೆ ಅಂಚನೆ ಮುಖ್ಯಮಂತ್ರಿಲ ಬರ್ರಲ್ಲಿ ರಾಣಿ 25ನೇ 26ನೇ ನೆಕ್ 24 25 25 ಎಂಗೆಲ್ಲ 3 ದಿನ ಒಂಜಿ ತುಳುಕೂಟದ ಕಾರ್ಯಕ್ರಮ ಅಂಡ 2 ದಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಜಿ ಕಂಬಳ ಅಂದತ್ತು ಕಂಬಳದೊಟ್ಟಿಗೆ ನಮ್ಮ ಊರು ಎಂಚೆಂಚಿನ ಒಂಜಿ ಇನ್ನೊಂದು ವಿಶೇಷತೆ ಉಂಡ ಆ ಪೂರ ವಿಶೇಷತೆಯಲ್ಲಿ ಮೂಲ ಅಳವಡಿಸೊಂದಿಲ್ಲ ಎಂಕುಲು ಪ್ರತಿ ಒಂಜಿ ವಿಚಾರ ಖಾದ್ಯ ವಿಚಾರವಾಡು ನಮ್ಮ ಫುಡ್ಡದ ಪ್ರತಿ ಒಂಜಿ ವಿಚಾರ ಉಂಡಲ್ಲ ಸಾಂಸ್ಕೃತಿಕ ಹಬ್ಬನೇ ಆವಾಡು ಪಿಲಿವೇಷ ಆವಾಡು ನಮ್ಮ ವಿಶೇಷ ಎಂಚೇಂಜಿನ ಉಂಡವೇನು ಪೂರ ನಮ್ಮ ಕಣಪ ಒಂದಿಲ್ಲ ಮಾತಿರ್ಲ ಬರೋದಿಲ್ಲೇರು ಅಂಚನೆ ನಿಕುಲ್ನ ಮಾತಿರ್ಲ ಬರೋಡು ಬಂದು ಕಂಬಳ ಸಮಿತ ಪ್ರವಾದಿ ಅನ್ನು ಉದಯ್ ಶೆಟ್ಟಿ ಕೇನೊಂದಿಲ್ಲ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತಿನಾರು ನಮ್ಮ ಕುಶಿತ ವಿಚಾರ ಬಂಡ ಅಶೋಕಣ್ಣೆ ದುಮ್ಮು ನಮ್ಮ ಸದಾನಂದಗೌಡರನ ಎಂಚ ವಿಚಾರೋಡೊಂಜಿ ಮಕ್ಕಳು ಪೂರ ಕಾನೂನು ಕಟ್ಟಲೆಗೆ ಪೋದು ನಮ್ಮ ಕೊಂಚ ಕಂಬಳದ ಸ್ವಾತಂತ್ರ್ಯವನ್ನು ಕನಪಾದ ಕೊರನಂಚಿನ ಹಿರಿಮೆ ಹಾಕ್ಲಿಕ್ಕೆ ರೆಡ್ಡಿ ಜನಕೊಂಡು ದಯಬಂಡ ಸದಾನಂದಗೌಡರ ಜೊತೆ ಅಪಗಲ ಅಶೋಕನ್ನೇ ಹೋರಾಟ ಮಲ್ದೇರು ಪ್ರತಿಯೊಂದು ಕೋರ್ಟ್ ವಿಚಾರಗಳು ಪೂರಾರಿಗೆ ಅನುಭವ ಉಂಡು ಮಾತ ಮಲ್ತಿನಂಚಿನ ಹಿರಿಮೆ ಆರೆಗುಂಡು ಇನ್ನಿ ಅರ್ಣನೇ ನಾಯಕತ್ವೋಡು ಆರೇ ಒಂಜಿ MLA ಅರ್ಣನೇ ನಾಯಕತ್ವೋಡು ಒಂಜಿ ಪುತ್ತೂರುದ ಗಿಡೆ ನಮ್ಮ ಸಂಭ್ರಮ ಕನಪಿನಂಚಿನ ಒಂದು ವಿಚಾರ ಅರ್ನೊಂಜಿ ಬಾರಿ ಆಯ್ತು ಒಂದೊಂದು ಅಂಚನೆ ಈ ಸಮಿತಿರ ಅರ್ನೊಟ್ಟಿಗೆ ಎಂಕುಲು ಗುರುಕಿರಣ್ ಗುಣರಂಜನ್ ಶೆಟ್ಟಿ ಯಾನು ಉಮೇಶ್ ಶೆಟ್ಟಿ ಮಾತ ಸೇರೊಂದು ಎಂಕುಲು ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದಿಲ್ಲ ಅಂಚದು ಮಾತಿರ್ಲ ಬರೋಡು ಬಂದು ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ತುಳುನಾಡದ ಐತಿಹಾಸಿಕ ಸೊಗಡು ಇಂಗಲ್ನ ಆಚಾರ ವಿಚಾರನು ಬೆಂಗಳೂರದ ರಾಜಧಾನಿ ತೊಯ್ಪನೊಂಜಿ ಕಾರ್ಯಕ್ರಮದ ಫಲವಾದ ಒಟ್ಟಿಗೆ ಇಂಕಲ್ನ ಪುತ್ತೂರು ಶಾಸಕರು
ಅಶೋಕ್ ಕುಮಾರ್ ಐಕಲ್ನೊಂಜಿ ಕನಸ್ಸುಂದು ಬೆಂಗಳೂರು ರಾಜಧಾನಿ ಕಂಬಳಾದು ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆಗೆ ನನಾತ್ ಮೆರುಗೂರ್ದು ವಿಶ್ವದಾದ್ಯಂತ ಪ್ರಸರಿತ ಆವಡ್ದು ಮನ್ಪ ಒಂಜಿ ಉದ್ದೇಶ ಒಂದು ಮಾತ ಇಂಕ್ಲು ಸೇರೊಂದು ನಮ್ಮ ಬ್ಯಾಂಗ್ಳೂರ್ದ ತುಳುವೇರು ತುಳುಕೂಟ ಬ್ಯಾಂಗ್ಳೂರು ಮಾತ ಇಂಕ್ಲು ಮಾತ ಪುತ್ತೂರು ದಕ್ಲು ಕುಡ್ಲ ದಕ್ಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ ಪೂರ ಸೇರೊಂದು ನೆಕ್ ಸಹಕಾರ ಮಲ್ತೊಂದು ಇಂಕ್ಲ ನವಂಬರ್ 24 ಮೂಜಿ ದಿನತ್ತ 2 ದಿನದ ಕಂಬಳ 25 ಅಂಚ 2 ದಿನದ ಈ ಕಂಬಳ ಕೂಟವನ್ನು ಆಯೋಜನೆ ಮಲ್ತೊಂದು ಮಲ್ಪೆರ ಭಾರಿ ಖುಷಿ ಪಡೋದು ದಯವಂಡ ಪೂರ ತುಳುವೇರಿಗೆ ಇನಿ ತೂನಾಗ ಮುರಣೆ ಇಂಕ್ಲ ಪುತ್ತೂರು ಕೇಂಡ ಪುತ್ತೂರ್ದ ಕುಡ್ಲದ ಟ್ರೈನ್ಲ 24 ತಾರೀಕಿಗೆ ಟ್ರೈನ್ಲ ಬಸ್ಲ ಪೂರ 24 ತಾರೀಕಿಗೆ ಬುಕ್ ಆತನು ಅಂಚಾದಿಪ್ಪನಾಗ ನಮ್ಮ ತುಳುವೇರ್ನೊಂಜಿ ಇಂಟ್ರೆಸ್ಟ್ ಆ ಒಂಜಿ ಖುಷಿ ಈ ಕಂಬಳ ಆವಡ್ದು ಮನ್ಪುನ ಐತೊಟ್ಟು ಈ ಕಂಬಳನ ತುಯ್ಯರ ಖುಷಿ ಇನಿ ನಮಕ್ ಜಗಜ್ಜಾಯಿರಾತನು ಅಂಚನೆ ಇನಿ ಕಂಬಳಗು ಬೇತೆ ಬೇತೆ ಕಲಾವಿದರು ನಮ್ಮ ಬಾಲಿವುಡ್ ಹಾಲಿವುಡ್ ಟಾಲಿವುಡ್ ಅಂಚನೆ ಮಾಲಿವುಡ್ ಮಾತ ನಿತ್ತ ಕಂಬಳ ಆ್ಯಕ್ಟರ್ಲ ಬತ್ತದು ಎಂಕ್ಲೆ ಮೆರು ಕೊರ್ರಲೇರು ಐತೊಟ್ಟಿಗೆ ನಮ್ಮ ಮಾತ ಸೇರನ ತುಳುನಾಡದೊಂಜಿ ಎಂಕ್ಲೆಗೊಂಜಿ ಮೇಲ್ಮೆ ದಯವಂಡ ತುಳುನಾಡದೊಂಜಿ ಕೂಟೋನಿನಿ ದಕ್ಷಿಣ ಕನ್ನಡ ಉಡುಪಿ ಅಂಚನೆ ಕಾಸರಗೋಡು ಜಿಲ್ಲೆದ ಆಪುಣಂಚಿನ ಈ ಕಾರ್ಯಕ್ರಮ ಇನಿ ಬ್ಯಾಂಗ್ಳೂರು ಎಂಕ್ಲ ರಾಜಧಾನಿ ಆರೈತು ನಾವು ಇಂಕ್ಲ ಮಾತ ಸೇರೊಂದು ಎಂಕ್ಲ ಶಾಸಕರನೊಟ್ಟಿಗೆ ಬೇತೆ ಬೇತೆ ಸಂಘಟನೆಗಳು ಬೇತೆ ಬೇತೆ ಪಕ್ಷಾತೀತ ರಾಜಕೀಯವಾದ ಪೂರ ರಾಜಕೀಯೇತರವಾದ ಸಂಘಟನೆ ಸೇರೊಂದಿನಿ ಈ ಕಾರ್ಯಕ್ರಮಕ್ಕೆ ಮೆರುಕೊರ್ರ ಉಲ್ಲ ಅಂಚ ಮಾತ ಎಂಕ್ಲನ ಕಂಬಳಾಭಿಮಾನಿಲ್ಡ ಈ ಒಂಜಿ ಕಂಬಳನ ತೂದು ಮಾತ ಯಶಸ್ವಿ ಕಾರಣಕರ್ತರ ಅವಡೊಂದು ಯಾನೊಂಜಿ ಕಂಬಳ ಸಮಿತಿ ಕಾರ್ಯಾಧ್ಯಕ್ಷ ಎಂಕ್ಲ ನಿಕ್ಲ ಪೂರ ವಿನಂತಿ ಮಾಡ್ತೊಂಡು ಧನ್ಯವಾದಗಳು ಭಾರಿ ನಿರೀಕ್ಷೆ ಇಲ್ಲ ಇಂಗ್ಲ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಪನ್ಪಿನ ಒಂಜಿ ಸ್ಲೋಗನ್ ನಮ್ಮ ಅಶೋಕ್ರೈನ ನೇತೃತ್ವ ಒಂಜಿ ಕಂಬಳ ಮಲ್ತೊಂದಿರು ನಮ್ಮ ಮಾತೆಲ್ಲ ಬರ್ತದೆ ಈ ಕಂಬಳಗೆ ಸಪೋರ್ಟ್ ಮಾಡ್ತದೆ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿ ಜನಪದ ಕ್ರೀಡೆನ ಬೆಂಗಳೂರು ತೋಪನ ಒಂಜಿ ಮಲ್ಲ ಕೆಲಸಕ್ಕೆ ಕೈ ಪಾಡ್ದಿರಿ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ನಡಪಾಡು ಪಣ ಕೇಳೋದಿಲ್ಲ ಎಂಕ್ಲ ಬ್ಯಾಂಗ್ಳೂರು ಎತ್ತದ ಎಂಕ್ಲೆಗೆ ಒಂಜಿ ಮೂಲ ಜವಾಬ್ದಾರಿ ಉಂಡು ಅಂಡ ಬರ್ತದೆ ಎಡ್ಡೆ ರೀತಿ ನಡಪ ಒಂಜಿ ಜವಾಬ್ದಾರಿ ಉಂಡು ಅದನ್ನ ಎಂಕ್ಲ ಯಶಸ್ವಿ ನಿರ್ವಹಣೆ ಮಲ್ಪ ಪಣ್ಣೊಂದು ಬೆಂಗಳೂರು ಕಂಬಳ ಬೆಂಗಳೂರು ಕಂಬಳ ಭಾರಿ ಖುಷಿ ಆಯ್ತು ಬೆಂಗಳೂರು ಪುತ್ತೂರು ಕಂಬಳ ಯಾನು ರೆಗ್ಯುಲರ್ ಎವ್ರಿ ಇಯರ್ ಪುತ್ತೂರು ಕಂಬಳ ಬಂದಿತ್ತೆ ಬಟ್ ಇತ್ತೆ ಏನತ್ತೆ ಬೆಂಗಳೂರಿಗೆ ಸೆಟ್ಲ್ ಆದುಳ್ಳೆ ಯಾನ ಪುತ್ತೂರು MLAಗೆ ಮಾತ್ರ ಟ್ರೈ ಅಂತ ಇತ್ತೇವೆ ಬಟ್ ನಮ್ಮ ಅಶೋಕ್ ರೈಕಲ್ ಇತ್ತೆ ಯಾರನ್ನ ನೇತೃತ್ವಡು ಇತ್ತೆ ಬೆಂಗಳೂರು ಕಂಬಳ ಭಾರಿ ಜೋರೋಡು ಅಪ್ಪಣ ಅಂದಾಜಿ ತಾಳ ತೊಂದರೆ ಒಂದು ಭಾರಿ ಅಡ್ಡೆ ಚೆಂದ ಉಂಟು ಬಕ್ಕ ನಮ್ಮ ಸಂಸ್ಕೃತಿ ನಮ್ಮ ಒಂದು ಉಡುಪಿ ಮ್ಯಾಂಗ್ಳೂರು ಕಾಸರಗೋಡು ಮಾತ ಈ ಜಾನಪದ ಕ್ರೀಡೆಗೆ ಭಾರಿ ಎನ್ಕರೇಜ್ಮೆಂಟ್ ಇತ್ತೆ ತಿಕ್ಕುಳಕ್ಕೆ ತೋಜುಂಡು ಭಾರಿ ಜನ ಒಂಜಿ ಇತ್ತೆ ಎಕ್ಸ್ಪೆಕ್ಟೆಡ್ ಕಮ್ಮಿ 7 to 8 lakhs ಜನ ಮುಲ್ಪ ಬರ್ಪು ಅಂದಾಜು ಉಂಟು ಅಂದು ಖುಷಿ ಉಂಟು ಯಾರು ಸುದರ್ಶನ್ ನಾಯ್ಕದ ಪುತ್ತೂರು ಕಂಬಳದ ಉಪಾಧ್ಯಕ್ಷೆ ಪುತ್ತೂರು ಕೋಟಿಗೆ ಜನ ಕಂಬಳದ ಮಾತ್ರ ಎಲ್ಲ ಸದಸ್ಯರು ಅಧ್ಯಕ್ಷರು ಇನ್ನು ಸಂಬಂಧಪಟ್ಟಗಳು ಪೂರ ಇಡೀ ಕಂಬಳ ಬೆಂಗಳೂರು ಆಪಣ ಉಮೇದಡಿಗೆ ಬೈದ ಮುಲ್ಪ ಕಂಬಳ ಆವಡ್ದಿತ್ತಲ್ಲ ಕಂಬಳದ ಮುಖ್ಯವಾದ ಒಂದು ಕರ ನಿರ್ಮಾಣ ಅವಳು ಈ ಕರೆಕ್ಕೆ ಬೋರ್ಡಿನ ವ್ಯವಸ್ಥೆಯನ್ನು ಪೂರ ಮಲ್ತದ್ದು ನೀರಿನ ವ್ಯವಸ್ಥೆ ಮಾತ ಅದು ಅದನ್ನೊಟ್ಟಿಗೆ ಎಲ್ಲಜಿ 25-25 ಮುಲ್ಪ ನಡಪಣ ಕಂಬಳಗೆ ನಮ್ಮ ಊರಿದೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಹಿಡಿದೆ ಏರಲು ಬರಡು ಶಾಮಿಯಾನದ ವ್ಯವಸ್ಥೆ ಮಾಡಿದ ಬಾಲಚಂದ್ರ ಐದು ಮಾತ್ರ ಶೋ ಕಡೆ ಮುಲ್ಪ ವ್ಯವಸ್ಥೆ ಮಲ್ಪೇರ ಎಂಕಲ ಪೂರ ಜವಾಬ್ದಾರಿ ತೆಗೆದುಕೊಂಡು ಎಂಕಲ ಅಶೋಕ್ ರೈಕಲ್ ಫಂಡ್ ಹಿಡಿದವರ ಎಂಕಲ ಆತ ದೂರ ಹೊಡೆದಿಡೆ ಬರ್ತದ ನನ್ನೊಟ್ಟಿಗೆ ಪೂರ ಎಂಕಲ ಸೇರೊಂದು ಈ ಕಂಬಳನ್ನು ಯಶಸ್ವಿ ಮಲ್ಪೇರ ಎಂಕಲ ತೀರ್ನಾಥ್ ಶ್ರಮ ತೆತ್ತದು ಎಂಕಲ ಕೆಲಸ ಮಲ್ಪ ಕಂಬಳ ಯಶಸ್ವಿ ಆಗುವುದು ಮಲ್ಪಳಿಗೆ ಧನ್ಯವಾದ. ಫೋಟೋ ವಿಡಿಯೋ ಪ್ರಶಾಂತ್ ರಾಜ್ಯ ಕಂಬಳ ಸಮಿತಿಯ ಸಂಚಾಲಕರಾಗಿದ್ದೀವಿ. ನಮಗೆ ನಮ್ಮ ಮಂಗಳೂರು ಜಿಲ್ಲೆ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ ಕಂಬಳ ನಿರಂತರವಾಗಿ ನಡೀತಾ ಇದೆ. ಅದು ನಮ್ಮ ಹಿರಿಯರ ಕಾಲದಿಂದ ಬಂದದ್ದು ಒಂದು ಸಂಪ್ರದಾಯ. ಅದು ಕಂಬಳದ ಗದ್ದೆ ಅಂತ ಇತ್ತು, ಅಲ್ಲಿ ಪೂಕರೆ ಹಾಕಿ ಕಂಬಳ ಮಾಡ್ತಾಯಿದ್ವಿ ನಾವು. ಊರಿನವರೆಲ್ಲ ಸೇರಿ ಒಂದು ಹಬ್ಬದ ರೀತಿಯಲ್ಲಿ ಮಾಡ್ತಾಯಿದ್ವಿ. ಅದನ್ನು ಮತ್ತೆ ಒಂದು ಕರೆ ರೀತಿಯಲ್ಲಿ ಮಾಡಿಕೊಂಡು ಊರಿನವರೆಲ್ಲ ಸೇರಿಕೊಂಡೊಂದು ಸಂಘಟನೆ ಮಾಡಿ ಕಂಬಳವನ್ನು ಮಾಡಿದ್ವಿ. ನಮ್ಮ 2 ಜಿಲ್ಲೆಗೆ ಕಂಬಳ ಅಂದರೆ ಒಂದು ಹಬ್ಬ. ಅದು ನಮ್ಮ ನವಂಬರಿಂದ ಸ್ಟಾರ್ಟ್ ಆದರೆ ಸುಮಾರು ಫೆಬ್ರವರಿವರೆಗೆ ಸುಮಾರು ತಿಂಗಳ ಕಾಲ, ಸುಮಾರು 2-3 ತಿಂಗಳು ಒಂದು ಹಬ್ಬದ ರೀತಿಯಲ್ಲಿ. ಈ ಸಲ ಅದನ್ನು ನಮ್ಮ ಅಶೋಕ್ ರೈವರ ನೇತೃತ್ವದಲ್ಲಿ ಅದನ್ನು ಇಡೀ ರಾಜ್ಯಕ್ಕೆ ತರಬೇಕು. ಒಂದು ವಿಶ್ವದ ರೀತಿಯಲ್ಲಿ ಈ ಕಂಬಳವನ್ನು ಬರೀ ನಾವು ತುಳು ಸಮ್ಮೇಳನ, ವಿಶ್ವ ತುಳು ಸಮ್ಮೇಳನ ಹೇಗೆ ಮಾಡಿದ್ದೇವೆ ಅದೇ ರೀತಿಯಲ್ಲಿ ತುಳುನಾಡಿನಲ್ಲಿರುವಂಥ ಕಂಬಳವನ್ನು ಇಡೀ ವಿಶ್ವಕ್ಕೆ ಕೊಡಬೇಕು ಅನ್ನೋ ಒಂದು ಪ್ರಯತ್ನ ಇದು. ನಾವೆಲ್ಲ ಸೇರಿದ್ದೇವೆ, ಮಾಧ್ಯಮದ ಇರ್ಬೋದು, ನಮ್ಮೆಲ್ಲ ಒಂದು ಪಕ್ಷ ರಹಿತವಾಗಿ
ಎಲ್ಲ ಜಾತಿ ಧರ್ಮದವರೆಲ್ಲ ಸೇರಿ ಇವತ್ತು ಕೋಣಗಳನ್ನು ಕಟ್ತಾರೆ. ಕೋಣದ ಯಜಮಾನರು ತಗೊಂಡ್ರೆ ಒಂದು ಸಮುದಾಯದವರಲ್ಲ, ಅದು ಮುಸ್ಲಿಮರಿದ್ದಾರೆ, ಕ್ರಿಶ್ಚಿಯನ್ರಿದ್ದಾರೆ, ಎಲ್ಲ ಜಾತಿ ಧರ್ಮದವರು ಇವತ್ತು ಕೋಣಗಳನ್ನು ತಮ್ಮ ಮಕ್ಕಳಂತೆ ಪೋಷಣೆ ಮಾಡಿ ಈ ಒಂದು ಸ್ಪರ್ಧೆಗೆ ತಗೊಂಡು ಬಂದು ಕಂಬಳವನ್ನು ಮಾಡುವಂಥ ಸಂಪ್ರದಾಯ ಇದೆ. ಇಡೀ ಇವತ್ತು ಬೆಂಗಳೂರಿಗೆ ಬರುವಂಥ ಪ್ರಯತ್ನ ಆಗ್ತಾ ಇದೆ. ಇದು ಎಲ್ಲರ ಪ್ರಯತ್ನದಿಂದ ಒಂದು ವಿಶ್ವಕ್ಕೆ ನಮ್ಮ ತುಳುವಿಗೆ ಹೇಗೆ ಮಾನ್ಯತೆ ಸಿಗಬೇಕಾ ಆ ಮಾನ್ಯತೆಗೆ ಒಂದು ಪೂರಕವಾದಂಥ ಅಡಿಪಾಯ ಅಂತ ನಾವು ಈ ಕಂಬಳದಿಂದ ತಿಳ್ಬೋದು. ಅದನ್ನು ಇದು ತುಳುನಾಡಿನ ಒಂದು ಸಂಸ್ಕಾರ ಮತ್ತು ಒಂದು ಸಂಸ್ಕೃತಿ. ಇದನ್ನು ನಾವು ಕಂಬಳವನ್ನು ಹಬ್ಬವಾಗಿ ಆಚರಣೆ ಮಾಡಿ ಎಲ್ಲರಿಗೆ ತಿಳಿಸೋದ್ರ ಮೂಲಕ ನಮ್ಮ ತುಳುವಿಗೆ ನಾವೇನು ಪ್ರಯತ್ನ ಮಾಡ್ತೀವಿ ನಮ್ಮ ಪರಿಚಯದ ಎಂಟರಲ್ಲಿ ಸೇರಬೇಕು ಅನ್ನೋದನ್ನು ಒಂದು ಭಾಷೆಯಾಗಿ ಅದನ್ನು ನಮ್ಮ ಕನ್ವರ್ಟ್ ಮಾಡಿಕೊಂಡು ನಮ್ಮ ಮುಂದಿನ ಪೀಳಿಗೆಗೆ ಅದು ಅನುಕೂಲ ಆಗಬೇಕು ಅಂತ ಪ್ರಯತ್ನ ಆಗುತ್ತೆ ತುಳುವನ್ನು. ಅದಕ್ಕೆ ಇದೊಂದು ಬುನಾದಿ ಆಗ್ಬೋದು ಅಂತೇಳಿ ನಮ್ಮ ಕನಸು. ನಾವೆಲ್ಲ ಸೇರಿ ಅದನ್ನು ಒಟ್ಟಾಗಿ ಒಂದಾಗಿ ಯಶಸ್ವಿ ಮಾಡಲಿಕ್ಕೆ ನಾವು ಪ್ರಯತ್ನ ಮಾಡೋಣ. ನಾವು ಕರ್ನಾಟಕ ರಾಜ್ಯ ರೈತ ಸಂಘ ಹಸಿರು ಸೇನೆಯ ದಕ್ಷಿಣ ಕನ್ನಡದ ಜಿಲ್ಲಾ ಸಂಚಾಲಕರಾಗಿ ನಾವು ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಇದಕ್ಕೆ ನಮ್ಮ ರೈತಾಪಿ ವರ್ಗದ ರೈತ ಸಂಘದ ಫುಲ್ ಬೆಂಬಲ ಆಗಿ ನಾವು ಬಂದಿದ್ದೇವೆ. ನಮ್ಮ ಕಂಬಳ ನಮ್ಮ ತುಳುನಾಡ ಸಂಸ್ಕೃತಿ, ನಮ್ಮ ಉಡುಪಿ ಹಾಗೂ ನಮ್ಮ ದಕ್ಷಿಣ ಕನ್ನಡ ಭಾಗದ ಆಹಾರ ತಿನಿಸುಗಳಾಗಲಿ, ನಮ್ಮ ದೈವಾರಾಧನೆ ಆಗಲಿ, ನಮ್ಮ ಕಂಬಳ ಪ್ರೇಮಿಗಳು ಎಲ್ಲರನ್ನು ಜಾತೀಯತೆ ರಾಜಕೀಯ ರಹಿತವಾಗಿ ಜಾತಿ ಧರ್ಮವನ್ನು ಬಿಟ್ಟು ಎಲ್ಲರೂ ಸೇರಿಕೊಂಡು ಒಂದು ಒಗ್ಗೂಡಿ ಎಲ್ಲ ಪಕ್ಷದವರು ಸೇರಿಕೊಂಡು ನಾವೊಂದು ಬೆಂಗಳೂರು ಕಂಬಳ ನಮ್ಮ ಕಂಬಳವಾಗಿ ನಾವು ಯಶಸ್ವಿಯಾಗಿ ಎಲ್ಲ ಹಾಲಿವುಡ್ಡು ಬಾಲಿವುಡ್ಡು ಎಲ್ಲ ಇವರನ್ನು ಸಿನಿಮಾ ನಟರನ್ನು ಎಲ್ಲರನ್ನೂ ಸೇರಿಸಿ ಒಂದು ದೊಡ್ಡ ಮಟ್ಟದ ಒಂದು ವಿಶ್ವಕ್ಕೆ ಪರಿಚಯವಾಗುವಂತೆ ಕಂಬಳವನ್ನು ನಮ್ಮ ಜನಪ್ರಿಯ ಶಾಸಕರು ನಮ್ಮ ಈಗ ಪುತ್ತೂರಿನ ಅಶೋಕ್ ಕುಮಾರ್ ರೈ ಅವರ ನೇತೃತ್ವದಲ್ಲಿ ಹಾಗೂ ಗುಣರಂಜನ್ ರೈ ಹಾಗೂ ನಮ್ಮ ಗುರುಕಿರಣ್ರು ಹಾಗೂ ನಮ್ಮ ಮಠದ ಬೆಟ್ಟು ಕೋಡಿಂಬಾಡಿ ಮುರಳೀಧರ್ ರೈ ಅವರ ಕಾರ್ಯಾಧ್ಯಕ್ಷತೆಯಲ್ಲಿ ಎಲ್ಲರೂ ಸೇರಿಕೊಂಡು ನಾವೊಂದು ಕಂಬಳವನ್ನು ಯಶಸ್ವಿಯಾಗಿ ಮುನ್ನಡೆಸಲಿಕ್ಕೆ ನಾವೆಲ್ಲರೂ ರೈತ ಸಂಘದಿಂದ ಫುಲ್ಲು ಬದ್ಧರಾಗಿ ನಾವು ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಲಿಕ್ಕೆ ನಾವೆಲ್ಲ ತಯಾರಾಗಿದ್ದೀವಿ. ಹಾಗೂ ನವಂಬರ್ 25, 24, 25, 26 3 ದಿವಸ ಎಲ್ಲರೂ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಯ ಹಾಗೂ ನಮ್ಮ ಕರ್ನಾಟಕದಾದ್ಯಂತದ ಎಲ್ಲ ಜನಗಳು ಬಂದು ಇದನ್ನು ಯಶಸ್ವಿಗೊಳಿಸಬೇಕಾಗಿ ನನ್ನ ಕಳಕಳಿಯ ವಿನಂತಿ. ಇಂದು ನಮ್ಮ ಸಹೋದರಿ ಅಶೋಕ್ ಕುಮಾರ್ ರೈನ ನೇತೃತ್ವಡು ಬ್ಯಾಂಗ್ಳೂರು ಆಪಣ ಒಂಜಿ ಕಂಬಳದ ಇನಿ ಕರೆ ಮುಹೂರ್ತಗೂ ನಮ್ಮ ಪುತ್ತೂರ್ದು ನಮ್ಮ ಕಂಬಳ ಅಭಿಮಾನಿಗಳು ಎಷ್ಟೋ ಜನ ಬೈತೇರು ಪುತ್ತೂರ್ದು ಬುಕ್ಕ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯದು ಪೂರ ಈ ಕಂಬಳ ನಮ್ಮ ಜಾನಪದ ಕ್ರೀಡೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಕಾಸರಗೋಡು ಜಿಲ್ಲೆದ ಒಂದು ಜಾನಪದ ಕ್ರೀಡೆಯಿನ ಕಂಬಳಾಗ ನಮ್ಮ ದಕ್ಷಿಣ ಕನ್ನಡ ಮುಖ ಉಡುಪಿ ಜಿಲ್ಲೆದ ಮಾಂತ ಜನಕ್ಕಳ ಸಹಕಾರ ಬೋಡು ಅಂಚನೆ ಇಂಥ ಕರೆ ಮುಹೂರ್ತದ ಕಾರ್ಯಕ್ರಮ ಭಾರಿ ಯಶಸ್ವಿಯಾದ ನಡತದೆ. ಅಶೋಕ್ ಕುಮಾರ್ ರೈಗ್ಲಿಗೆ ಒಂದು ಬ್ಯಾಂಗ್ಳೂರು ಒಂಜಿ ಕಂಬಳ ಮಲ್ತನ ಒಂಜಿ ಬಾರಿ ಮಲ್ಲ ಇಂಪಾರ್ಟೆಂಟ್ ಒಂದು ಕಾರಣ ಅಂಚಾದ ಈ ಕಂಬಳ ಯಶಸ್ವಿಯಾದ ನಡಪಡ ಬಂದ ಮಾಂತ ದೇವರ ಪ್ರಾರ್ಥನೆ ಮಲ್ತೊಂದು ಥ್ಯಾಂಕ್ ಯು. ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ತನ್ಮಾನ್ಯ ಪುತ್ತೂರದ ಜನಪ್ರಿಯ ಶಾಸಕರಾಯಿನಂಚಿನ ಅಶೋಕ್ ರೈಕಲ್ನ ನೇತೃತ್ವ ನಮ್ಮ ಗೋಲ್ಫಿಂಚ್ ದ MRG ಗ್ರೂಪದ ಚೇರ್ಮನ್ ಆಯ್ನ ಪ್ರಕಾಶನ ಒಂದು ಸಹಕಾರಡ್ ಭಾರಿ ಯಶಸ್ವಿಯಾದ ನಡಪಡನ್ನು ನಾನು ಈ ಕಂಬಳಕ್ಕೆ ಶುಭ ಹಾರೈಸೋದು. ಎನ್ನ ಅಜಿತ್ ಶೆಟ್ಟಿ, ಉದ್ಯಮಿ, ಬೆಂಗಳೂರು. ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಎಂಬ ಸಿರಿಸಿಗೇಡಿಯಲ್ಲಿ ನಡೆಯುವಂತಹ ಬೆಂಗಳೂರಿನಲ್ಲಿ ನಡೆಯುವಂತಹ ಈ ಒಂದು ಕಂಬಳ ಈಗಾಗಲೇ ಬಹಳ ಯಶಸ್ವಿಯಾಗಿ ಮೂಡಿಬರುವಂತಹ ಎಲ್ಲ ಸೂಚನೆಗಳು ಇಲ್ಲಿ ಕಾಣ್ತಾ ಇದೆ. ಈ ಭಾಗವನ್ನು ಪ್ರದೇಶವನ್ನು ನೋಡುವಾಗ ಇಲ್ಲಿ ಒಂದು ಅದ್ಭುತವಾದ ನಮ್ಮ ತುಳುನಾಡಿನ ಈ ಒಂದು ಕಂಬಳ ಕೂಟವು ಇತಿಹಾಸದಲ್ಲಿ ಪುಟದಲ್ಲಿ ಬರೆಯುವಂಥ ಒಂದು ಕಂಬಳ ಆಗ್ತದಂತೆ ನಾನು ಈ ಸಂದರ್ಭದಲ್ಲಿ ಇಲ್ಲಿ ಕೆಚ್ಚೆ ಬರ್ತೇನೆ. ಬಂದಂಥ ಎಲ್ಲ ಮಾಧ್ಯಮದವರಿಗೂ ನಾನು ಹೊಂದಿಸುತ್ತಾ ಮತ್ತು ನಿಲ್ಲಿಸ್ತೇನೆ. ಬೆಂಗಳೂರು ಕಂಬಳ ಆಪಿನ ಭಾರಿ ಎಂಕ್ಲಿಗೆ ಮಸ್ತ್ ಖುಷಿ ಬಂದಾಗ ಒಂದು ಪಂದ್ರನೇ ಸಾಧ್ಯಜ್ಜಿ ಅಂಚ ಎಂಕ್ಲು ಬೆಂಗಳೂರದಾಗಲೇ ಮಾತ ಒಟ್ಟು ಪಾಡೊಂದು ಮಾತೆಲ್ಲ ಒಟ್ಟುಡು ಕಂಬಳ ಎಡ್ಡೆ ರೀತಿಡು ನಡಪನಕ ಎಂಕ್ಲು ಸಹಕಾರ ಕೊಡ್ಬ ಎಂಕಲೆ ಮಸ್ತ್ ರೆಸ್ಪಾನ್ಸಿಬಿಲಿಟಿ ಉಂಡು. ದೇಕ್ ಬಂದಾಗ ಒಂದು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದಾಗಲೂ ಮಾತಿಕ್ಲ ಅಂದರೆ ಒಯ್ಕ್ಲ ಒಂಜಿ ಹೆಸರುವಾಸಿ ಆಯ್ನಗ್ಲು ಅಗ್ಲು ಓಲ್ಲ ಒಂಜಿ ದಾಲ ಚುತಿ ಬರಂದೆ ಎಡ್ಡೆ ರೀತಿ ನಡಪುನಕ ಎಂಕ್ಲು ಸಹಕಾರ
ಮಲ್ತು ಕೊರ್ಪ ಎಂಕಲೆಲ್ಲ ಸಹಕಾರ ಮಾತಿರ್ಲ ಕೊರಡು ಏನೊಂದಿಲ್ಲ ಇನ್ನು ಬುದ್ಧರ ಪ್ರತಿಮಾ ಶೆಟ್ಟಿ ಬಂದದ್ದು ಒಂಜಿ ಮಲ್ಲ ಸಂಸ್ಕೃತಿ ನಮ್ಮ ತುಳುನಾಡ್ದಾಗ್ಲ ಈ ಪ್ರೋಗ್ರಾಮು ಬೆಂಗಳೂರು ಆಪುಂಡು ಬಂಡ ಎಂಕ್ಲೇರ್ ಮಿತ್ತು ಖುಷಿ ಪಡ್ಪನಕ್ಲಿ ಏರ್ಲ ಇಜ್ಜಿಂದೆ ಪನೋಡು ಅಂಚಿನ ಒಂಜಿ ಪ್ರೋಗ್ರಾಮ್ನು ಬೆಂಗಳೂರು ನಮ್ಮ MLA ಆದ ashokrai ಮಂತೊಂದು ಉಳ್ಳೇರು ಪಂಡದರ್ನ ಟೀಮ್ ಸೇರ್ಸೋದು ಎಂಕ್ಲೆ ಭಾರಿ ಖುಷಿ ಆವೊಂದುಂಡು ಅಂಚದೀಪನಾಗ ಈ ಸಂಘ ಇಡೀ ಬಂಟರ ಸಂಘನೇ ಬೆಂಗಳೂರು ಫೇಮಸ್ ಉಂಡು ಅಂಚನೆ ಈ ಕಂಬಳಲ ಅವೇ ಥರ ಫೇಮಸ್ ಆದ ಎಂಕ್ಲೆ ಇಡೀ ಕೀರ್ತಿ ಮಂಗಳೂರು ಉಡುಪಿ ದಕ್ಷಿಣ ಕನ್ನಡದ ಪುರ್ಲ ಅಚ್ಚಳಿಯದೆ ಉಳಿಯಾಡ ಬಂದದ್ದು ಎಂಕೊಂದು ಆಸೆ. ಈಗಾಗಲೇ ನಮಗೆ ಗೊತ್ತಿರುವಂತೆ ನಾವು ಬೆಂಗಳೂರು ಕಂಬಳದ ಕೆರೆಯ ಉದ್ಘಾಟನೆ ಕಾರ್ಯಕ್ರಮಕ್ಕೆ ನಾವೆಲ್ಲ ಇವತ್ತು ಪಾಲ್ಗೊಂಡಿದ್ದೀವಿ. ನಾವು ಊರಲ್ಲಿ ಪ್ರತಿ ವರ್ಷ ಬೇರೆ ಬೇರೆ ದಿಕ್ಕುಗಳಲ್ಲಿ ಕಂಬಳ ಆಚರಣೆಗಳನ್ನು ನಾವು ನೋಡ್ತಾ ಬಂದಿದ್ದೀವಿ. ಬಟ್ ಬೆಂಗಳೂರಿನಲ್ಲಿ ಯಾವ ಥರ ಸ್ಪೆಷಲ್ ಅಂದರೆ ಬೆಂಗಳೂರಿನಲ್ಲಿ ರಾಜ್ಯಾದ್ಯಂತ ಹಾಗೂ ದೇಶಾದ್ಯಂತ ನಾವು ಅದನ್ನು ಟೆಲಿಕಾಸ್ಟ್ ಮಾಡ್ತೀವಿ. ಸೊ ಮೂಲೆ ಮೂಲೆಗೂ, ದೇಶದ ಮೂಲೆ ಮೂಲೆಗೂ ಹಾಗೂ ವಿಶ್ವದ ಮೂಲೆ ಮೂಲೆಗೂ ನಮ್ಮ ಜಾನಪದ ಕ್ರೀಡೆಯಾದ ಕಂಬಳ ಅದರ ಒಂದಿರುವಂಥ ಗತ್ತು, ಅದರಲ್ಲಿ ಒಂದಿರುವಂಥ ಗೌರವ ಸನ್ಮಾನ ಯಾವ ಥರ ಇದೆ ಅಂತ ದೇಶ ಅಲ್ಲ ವಿಶ್ವ ಪೂರ್ತಿ ಜನರು ಅದನ್ನು ವೀಕ್ಷಿಸುವಂಥ ಒಂದು ಪ್ಲ್ಯಾಟ್ಫಾರ್ಮನ್ನು ನಾವು ಸೃಷ್ಟಿ ಮಾಡ್ತಾ ಇದ್ದೀವಿ. ಸೊ ನಾವೀಗ ಯುವಕರಾಗಿ ನಾವು ಏನು ಮಾಡಬೇಕು, ನಾವೀಗ ಅನೇಕ ಜನರು ಉದ್ಯೋಗ ನಿಮಿತ್ತ ಬೆಂಗಳೂರಿನಲ್ಲಿ ವಾಸವಾಗಿರುವುದನ್ನು ನಮಗೆ ಗೊತ್ತಿದೆ. ಸೊ ನಾವು ಇದನ್ನು ಆದಷ್ಟು ಇದು ಆಯೋಜನೆ ಮಾಡುವ ಅವರ ಕಂಬಳ ಅಲ್ಲ, ಇದು ನಮ್ಮ ಕಂಬಳ ಅಂತ ಭಾವನೆಯಿಂದ ನಾವು ಅದನ್ನು ಇನ್ನೊಬ್ಬರಿಗೆ ಪ್ರಮೋಟ್ ಮಾಡಬೇಕು, ಇನ್ನೊಬ್ಬರಿಗೆ ನಾವು ಅದನ್ನು ಮಾರ್ಕೆಟ್ ಮಾಡಬೇಕು, ಇನ್ನೊಬ್ಬರಿಗೆ ತಿಳಿಸಬೇಕು. ನಮ್ಮ ಪರ ಊರಿನಿಂದ ಜನ ಬಂದಿರ್ತಾರೆ, ಪರ ರಾಜ್ಯದಿಂದ ಜನ ಬಂದಿರ್ತಾರೆ, ಅವರಿಗೆ ನಾವು ಕಂಬಳದ ಬಗ್ಗೆ ತಿಳಿಸಬೇಕು. ಅವರನ್ನು ನಾವು ಕರ್ಕೊಬರುವಂಥ ಕೆಲಸ ಪ್ರತಿ ಯುವಕರು, ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಯುವತಿಯರು ಆ ಕೆಲಸವನ್ನು ಮಾಡಿದರೆ ಈ ಈವೆಂಟ್ ಸಕ್ಸಸ್ಫುಲ್ ಆಗುವಲ್ಲಿ ತಡೆಗಳು ಸಾಧ್ಯನೇ ಇಲ್ಲ. ನಾವೆಲ್ಲರೂ ಕೈ ಜೋಡಿಸಿ ಈ ಕಂಬಳವನ್ನು ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಎಂದು ಭಾವಿಸಿ ಇದರಲ್ಲಿ ಪಾಲ್ಗೊಳ್ಳಬೇಕೆಂದು ನಮ್ಮ ಪರವಾಗಿ ಎಲ್ಲರಿಗೂ ಒಂದು ವಿನಂತಿ. ನನ್ನ ಹೆಸರು ಸುದೀಶ್ ಶೆಟ್ಟಿ, ರೈ ಎಸ್ಟೇಟ್ ಚಾರಿಟೇಬಲ್ ಟ್ರಸ್ಟಿನ ಕಾರ್ಯಾಧ್ಯಕ್ಷ. ತುಂಬ ಸಂತೋಷ ಆಗ್ತಿದೆ. ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಎಂಬ ಶೀರ್ಷಿಕೆಯ ಅಡಿಯಲ್ಲಿ ಬೆಂಗಳೂರು ನಡೆಯುವಂಥ ಒಂದು ನಮ್ಮ ಕರಾವಳಿಯ ಜಾನಪದ ಕ್ರೀಡೆ ಕಂಬಳ. ಇದರಲ್ಲಿ ವಿಶೇಷತೆ ಏನಂತೇಳಿದ್ರೆ, ನಮ್ಮ ಪುತ್ತೂರಿನ ಶಾಸಕರಾದಂಥ ಅಶೋಕ್ ಕುಮಾರ್ ರೈಯವರ ನೇತೃತ್ವದಲ್ಲಿ ಇದು ನಡೆಯುವಂಥ ಕಂಬಳ ನಮಗೆ ತುಂಬ ಹೆಮ್ಮೆ ಅನ್ನಿಸ್ತಿದೆ. ಯಾಕಂದರೆ ನಾವು ಪುತ್ತೂರಿನ ಹೆಸರನ್ನು ಬೆಂಗಳೂರಲ್ಲಿ ನಾವು ತುಂಬ ಪಸರಿಸುವಂಥ ಕೆಲಸವನ್ನು ನಾವು ಮಾಡ್ತಾ ಇದ್ದೇವೆ. ತುಂಬ ಸಂತೋಷ ಆಗ್ತಿದೆ. ನಮ್ಮ ರೈ-ಎಸ್ಟೇಟ್ ಚಾರಿಟೇಬಲ್ ಟ್ರಸ್ಟ್ನ ಎಲ್ಲ ಸದಸ್ಯರು ಈ ಕಂಬಳದಲ್ಲಿ ಪಾಲ್ಗೊಂಡು ಈ ಕಂಬಳದ ಎಲ್ಲ ಕೆಲಸಗಳಿಗೆ ಸಹಕಾರವನ್ನು ಕೊಡುವಂಥ ಕೆಲಸವನ್ನು ನಾವು ಮಾಡ್ತಾ ಇದ್ದೇವೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಮತ್ತು ಉಡುಪಿ ಜಿಲ್ಲೆಯ ಈ ಜಾನಪದ ಕ್ರೀಡೆ ಬೆಂಗಳೂರು, ಅದೇ ರೀತಿ ಕರ್ನಾಟಕದಾದ್ಯಂತ ಮತ್ತು ದೇಶಗಳಲ್ಲಿ ಇದು ಒಂದು ಪಸರಿಸುವಂಥ ಕೆಲಸ ಆಗ್ತಿದೆ. ನಮಗೆಲ್ಲ ಸಂತೋಷ. ನಾವೆಲ್ಲ ಒಟ್ಟು ಸೇರಿ ಊರಿನವರು ಮತ್ತು ಇಲ್ಲಿ ಬ್ಯಾಂಗ್ಳೂರಿನ ಜನತೆ, ಕನ್ನಡ ಜನತೆ ಎಲ್ಲ ಒಟ್ಟು ಸೇರಿ ಈ ಕಂಬಳವನ್ನು ಯಶಸ್ವಿಗೊಳಿಸೋಣ ಅಂತ ನಾನು ಆಶಿಸುತ್ತೇನೆ. ರಿತೇಶ್ ಶೆಟ್ಟಿ ಬಂದು ಕುಡ್ಲಾಡ್ದು ಎಂಕಲ್ನ ಊರ್ದ ಒಂಜಿ ಕಾರ್ಯಕ್ರಮ ಬೆಂಗಳೂರ್ದ ಒಂಜಿ ಮಹಾನಗರಡು ನಡೆಯೊಂದುಂಡು. ಅಂಚ ಇನಿಮುಟ ಕಂಬಳ ನಮ್ಮ ಮೂವಿಡ್ತುದುಪ್ಪ ಅಂಡ ನಮ್ಮ ಇತ್ತ ಪ್ರತ್ಯಕ್ಷವಾದ ನಮ್ಮ ಬ್ಯಾಂಗ್ಳೂರು ತಗೊಂದಿಲ್ಲ. ಅಂಚ ನಿಖಲ್ ಪೂರೆರ್ಲ ಬಲೆ ನಂಗೆ ಸಹಕಾರ ಮನ್ಪ್ಲಿ. ಉದಯ ಚಕ್ಕಿತ್ತ ಮಳದಿ ಬೆಳ್ತಂಗಡಿ ತಾಲೂಕುದೇ ಆನೆ ಪರಶುರಾಮ ಸಿಸ್ಟಿಡಿ ತುಳುನಾಡ ಸಿರಿಟ್ಟಿ ಮೋರ್ ದೆನ್ 45 ವರ್ಷಂಚಿ ಈ ಕಂಬಳ ಕೂಟನ್ನು ತಗೊಂಡು ಬರ್ತೀನಿ. ವೇಣೂರು ಪೆರ್ಮದೆ ಪಂಪಳ ಒಂಜಿ ಕಂಬಳಲ ಎಲ್ಲ ತಾಲೂಕುಡಿದು ನಡತೊಂದಿತ್ತಂದು. ಐತೆ ಮಾಜಿ ಪ್ರಧಾನಿ అయిన ದೇವೇಗೌಡರ ಒಂಜಿ ಅತಿಥಿ ಬರ್ತದೆ ಎಂಗ್ಲಿಗೆ ಸ್ವಾಗತ ಮಾಡ್ತೀರು. ಇನ್ನು ಮಾತ ಹೆಂಗೆ ಬೆಂಗಳೂರು ಒಂಜಿ ತೂಪುನಂಚ ಸೌಭಾಗ್ಯ ಎಂಕ್ಲಿ ಇತ್ತೆ ಬೆಂಗಳೂರು ಬರ್ತದೆ. ಜೋಕುಳು ಎಜುಕೇಷನ್ಗೋಸ್ಕರ ಬೆಂಗಳೂರು ಬರ್ತದೆ, ಸಟ್ಲಾತೆ ಅಂಚಾದೆ ಭಾರಿ ಹೆಮ್ಮೆ ಆದಿ ಯಾನಿ ಈ ವಿಷಯನು ಸಂತೋಷ ಪಡೋದಿಲ್ಲ. ಅವಳ ಬೆಂಗಳೂರೇ ಒಂಜಿ ನಡಪುನಂಚ ಒಂಜಿ ಕಲೆ ಪಂಡ ಎಂಕಲ ತುಳುನಾಡು ನೆಟ್ಟಿ ಭಾರಿ ಒಂದು ವಿಶೇಷದ ಹೆಮ್ಮೆದ ವಿಷಯ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.